ಬಿಡು ಬಿಡು ಬಿಡು. ದೂರಪೋ ದೂರಪೋ. ಹಲೋ, ಎಸ್ ಅಡ್ವೊಕೇಟ್ ರಘುನಾಥ್ ರಾಯರ್ ಪಾತಿರ್ನು ಎಂಜಿನ ನೋ ಯಾನ್ ಕೋಡೆ ಕೋರ್ಟು ಡಿರೆ ಪಂಡತ್ತೆ ಅವ್ಯನ್ಯಾಯ ಅತ್ತು ಸ್ವಾಮಿ. ನೋ ಐ ಅಕ್ಸೆಪ್ಟೆಡ್ ದಟ್ ಕೇಸ್. ಎನ್ನ ಕೈತಲ್ ಸುರುಕಿಯರ್ ಬರ್ಪೆರ ಅಕ್ಕಲಿಗೆ ಏನ್ ಸುರುತ ಮರೆಯತ್ ಕೊರ್ಪಿನಿ. ನೋ ಆರ್ಗ್ಯುಮೆಂಟ್ ಪ್ಲೀಸ್ ಸ್ವಾಮಿ. ಈ ಯಾನ್ ಪಣ್ಣಕ್ಕೆ ಎನ್ನಗೆ ಫಸ್ಟ್ ಕಮ್ ಫಸ್ಟ್ ಸರ್ ಆತೆ ಹಿಂದೆ ಸ್ವಾಮಿ. ಈ ಸತ್ಯ ಧರ್ಮ ಪಾಪ ಪುಣ್ಯ ಉನ್ನೇನು ಮಾತ ತೋಂದು ಪೋಂಡ ಎನ್ನ ಬನ್ನಿ ತಿಂದಿಡತ್ತೆ ಎಂಜಿನೆ. ಎಸ್ 100% ನಿನ್ ಕಾಸು ಮುಖ್ಯ. ದಾನೆ ಬಂಡರು ದಾನೆ ಏನನ್ ಪೋಡಿಪೊಂದಿಲ್ಲಾರ ಹಿಂದೆ ಸ್ವಾಮಿ. ಹಿರಿಯಗ ತೀರ್ನ ನೀರ್ ಮಲ್ಪಲೆ ಏನೋ ತೀರ್ನ ಯಾನ್ ಮಲ್ಪ ದಾನೆ. ನಾನ್ ಸೆನ್ಸ್. ಎಂಚಿನೊಂದು ಕೇಂಡೆ ಇಂದ ನಿಕ್ಕ ಏನ್ ಸತ್ತಿ ಪಂಡೆ ಟಿಫಿನ್ ಪಾಡೋದು ಪ್ಲೇಟ್ ನೀರು ಉಪ್ಪರ ಬಲ್ಲಿದ್ದು ಅರ್ಥಾಪ ನಿಕ್ಕು ದಾನೆಯ ഞാൻ ಬೇತ ಪ್ಲೇಟ್ ದೀಪೆ ರವಿ ಲಕ್ಕದೇನಾ ಅಂದಿಯೇ 7 ಗಂಟೆ ಎಡಮ ಗಂಟೆಗ ಇಜ್ಜಿಯೇ ಬೇಗ ಲಕ್ಕದೆ. ಇನಿ ಆಫೀಸ್ ದಂಚಿ ಬರಡಾಯ್ ಬನ್ನ ಬಜಿ ಗಂಟೆ ಬರ್ಬಿಡತ್ತು. ಆ ಮಾಸ್ ಕಾರ್ಡ್ ಬಕ್ಕ ಸರ್ಟಿಫಿಕೇಟ್ ಪೂರ ಪದಂ ಬರಡ್ ಆವು ಪನ್ಪೆ. ಸತ್ಯ ಟವೆಲ್ ಕಾನ ಮಗ. ಸತ್ಯ ಇಡೆ ಬಲ ಎಂಚಿನೊಂದು ನಿಕ್ಯಾನ್ ಏನ್ ಸತ್ತಿ ಪಂಡೆ ಇಂಚಿನ ಪ್ಯಾಂಟ್ ಶರ್ಟ್ ಪಾಡೊಂದು ಕಾಲೇಜ್ ಮಾತ ಪೊರ ಬಲ್ಲಿಂದು ಕಮಾನ್ ಗೋ ಚೇಂಜ್ ಮಲ್ತು ಪೋ. ರವಿಗ ನೆನೆಪುಡು ಪನ್ ಉನ್ನಿಯನ್ನ ಕೇಳಿದ ಪ್ರಯತ್ನ ನೇಡ್ದು ಬೊಕ್ಕ ಏನಾಡ್ದು ಒಂಜಿ ರುಯ್ ತಲ ಹೇಗೆ ಮಿನಿ ಸಹಾಯವಂತ ಆವು ಪನ್ಪೆ. ಸೀತಾ ಯಾನ್ ಪನ್ನೊಂದೇ ಉಲ್ಲೆ ಆಯ್ ಬರೊಂದೇ ಉಲ್ಲೆ ಕಮ್ಮಿಡ್ ಕಮ್ಮಿ 10 ಕೋಟಿ ರೆಕಮೆಂಡ್ ಮಲ್ತೆ ಬತ್ತೇನೆ. ದಾಯಿಗ್ ಬಂದಾಗ ಎನ್ನ ರೆಕಮೆಂಡೇಶನ್ ಅಗತ್ಯ ಜಾಯ ಲೋಕಲ್ ಪರ್ಬಂಡೆ ಅಲ್ತೇನಾ ಅರ್ಧಡುಂತಾಯ್ ದಾನಂಬೆ ಆ ಫೈಲ್ ಕೊನದು ಕಾರ್ಡ್ ದಿವರ ಜನಿಕ್ ದಾನಂಬೆ ದಾನೆ ಈ ಕೂರ್ನು ಆಯ್ಗೊಂದು ಜ್ವರ ಬರೋದುಂಡಿಯೇ ಇರಗೊಂಬಾಗ ಜ್ವರ ಉಂಬಾಗ ಕಾಸ್ದಾಗತ್ತೆ ಪೂರ್ಣ ಅಪ್ಪ ಜ್ವರ ಬರಂದೇ ಪುಣತ್ತ ಆಮೇಲೆ ಗಂಟುಂಡತ್ತ ಕಾಸು ಕಾಸು ಯಾಪತ್ತು ನಾಲ್ನಿಗಳೇ ಕಾಸು ಎಲ್ಲ ಜಪ್ಪುನ ಬಡ್ಸಿ ಯಾನ್ ಪನ್ನ ನೆನಪುಂಡತ್ತ ರವಿ ನಿನ್ನ ಕಡಪುರು ಆವು ಪನ್ಪೆ ಡ್ರೈವರ್ ಅಣ್ಣ ಏನ್ ಕಾಲೇಜಿಗೆ ಹೋದ್ ಬರ್ಪೆ. ಅಮ್ಮ ಏನ್ ಪೋದ್ ಬರ್ಪೆ. ಹಾ ಜಾಗ್ರತೆ ದಾನೆ. ರವಿ ಬಲ ರವಿ ಬಲ ಮಗ ಕುಲ್ಲು. ರವಿ ನಿನ್ನ ಪಪ್ಪ ಯಾನ್ ಮಾತ ಕೇಂಡೆಮ್ಮ. ನಿನ್ನ ಆಫೀಸಿಗೆ ಬರೆಯಾರಿ ಬಂತೀರ್ ಮಗ. ದಾಯ ಮಗ ತಿನ್ನ ತಿನ್ನ ದಾದನ ಬೇಲೆ ಪಾತಿರ್ದೇರ್ಗೆ ದಾಯ ಕಂಬೆ ಮಣಿ ಪೂಜಾ
ಎಂಕ ಆ ಬೇಲೆಲ್ಲ ಬೊಡ್ಚಿ ಅರ್ನ ರೆಕಮೆಂಡೇಶನ್ ಎಲ್ಲ ಬೊಡ್ಚಿ ದಾಯಗ್ ನೀ ಕಾರ್ನ ಸುದ್ದಿ ದೆಪ್ಪನಾಗ ಕೋಪನೆ ಬರ್ತೀನಿ ದಾಯಗಂದು ಈರೆ ತೂವನ್ನುಲ್ಲ ರತ್ತಮ್ಮ ಅಮ್ಮ ಎಂಕ್ ನಿಕಲ್ಲ ಕಾರ್ನ ಅಲ್ಪನ ಗೊಂಬೆಯರ ಮನಸ್ಸಿಚ್ಚಿ ರವಿ ರವಿ ಉಂಟು ಅಮ್ಮ ಈ ಇಲ್ಲಡಿ ಎರೆಗೆ ಏತ್ ಅಧಿಕಾರವನ್ನು ಪಡೆದು ಇರೇ ಗೊತ್ತುಂಟು ಪಾತೆರೆ ಬಲ್ಲಿ ಮೆಲ್ಲ ಪಾತೆರು ತೆಲಿಪೆರೆ ಬಲ್ಲಿ ಮೆಲ್ಲ ತೆಲಿಪೊಡು ಅರ್ನ ಎದುರು ತರೆದೆರ್ತು ನರಪನ ಅಧಿಕಾರ ಎರೆಗಿಲೆಚ್ಚು ಎಂಕ್ಲು ದಾನಿ ನರಮನೆ ಅತ್ತಮ್ಮ ಪಲ್ಲೆ ಪಾಪ ಸತ್ಯ ಆಸಿಡ್ ಡ್ರೆಸ್ ಪಾಡ್ದು ಕಾಲೇಜ್ ಪಿದಾಡಿಯೋರು ಅವರನ್ನ ಕಣ್ಣು ಪತ್ತೇಜ್ ಕೃಷ್ಣಗ್ ಕಾಸು ಬೋಡನಾಗ ಮಾತ್ರ ಜ್ವರ ಬರ್ಬಿನ್ ಪಂಡೇರು ಪ್ಲೇಟೆಡ್ ನೀರುಂಡು ಪಂಡದು ಯಾರ್ಯಾರನ್ನ ಕೋಪನ್ನು ಆ ಪ್ಲೇಟ್ ದ ಮೆತ್ತಿದ್ದೆತ್ತೇರು ಈರು ದಾಲ ಪಲ್ಲೆ ಯಾರ್ ಮಾತ್ರ ಖಂಡಿತ ಪಾವ ರವಿ ಈ ದಾಲ ಮಲ್ಪು ನಿಕ್ ನಿನ್ನ ಹಠ ಆರೆ ಗಾರ್ನ ಹಠ ಆ ಲಾ ಕಲ್ಪನೆಲ್ಲ ಅರ್ಧೋಡೆ ಉಂಟಾಯ ಲಾ ಲಾ ಮಲ್ತಿನಾರ ಮಲ್ಪನ ತೋಜ್ಜ ಮೇರೆಗೆ ಆರ್ ಲಾ ಮಲ್ತು ಏತ್ ಜನ ಉದ್ಧಾರ ಮಲ್ತೇರಿ ಏತ್ ಜನ ನ್ಯಾಯ ಕೊಡ್ತೇರಿ ಆರು ಸತ್ಯಗೆ ಬೋಡ ಪುಣಪಿನ ಅತ್ತಮ್ಮ ಸತ್ಯನು ಸುಳ್ಳು ಪಂಡು ತೋಜವನ ರವಿ ರವಿ ಉಂಟು ಅಂದಮ್ಮ ಅರೆಗೆ ಬೋಡಾಯನೆ ಈ ಕಾಸ್ ಆರು ಕಾಂಡ ಫೋಂಡು ಪಾತೆರ ಕೇಂಡರತ್ತೀರಿ ಅರ್ನ ಬಾಯಿಡು ಸತ್ಯನ್ಯಾರ ಪಾತೆರ ತತ್ಲ ಬರಂತ ರವಿ ಇತ್ತಿತ್ತೆ ಬಾರಿ ಉದ್ದುದ ಪಾತ್ರೆ ಶುರು ಮಲ್ತದೈ ಆರೆಗ್ ದಾಲ ಗೊತ್ತುಜಿ ಮಾತ ಗೊತ್ತು ಪುನು ನಿಕ್ಕೆ ಆರ್ ಲಾಯರತ್ ಈ ಲಾಯರ್ ಅಮ್ಮ ಇರೇಗಾರ ಎಂಚೆಂದು ತೆರಿವು ಆಂಡ ಈರವೆಂದೆಂಗ ಅವರು ದಾಯೆ ಈರಾರ ಎಂದು ದೇವರೆಂದು ನಮ್ಮನುಲ್ಲರ್ ಅಮ್ಮ ಕೋರ್ಟುಡು ನ್ಯಾಯ ನೀತಿ ಧರ್ಮದ ನಾಟಕ ಒಬ್ಬನಕ್ಲಿಗೆ ಸತ್ಯದ ಅರ್ಥ ತೆರಿಯನ್ನಮ್ಮ ಇಲ್ಲಡು ಸತ್ಯ ಓಲುಂಟು ದಾಯೆ ಈ ಲೋಕೋಡು ಸತ್ಯ ಓಲುಂಟು ಸತ್ಯ ಓಲುಂಡು ಸತ್ಯ ಓಲುಂಡು ಆದ ಬೇಗನೆ ಬಚ್ಚಣ ನಿಗ್ಗು ಬಚ್ಚಣ ಅವಳ ಎಂಕ ಸಾದ ಬಂದವ್ರು ವಕೀಲರೇ ಬಂಡ ನಂಬರ್ ಪುರಾಣ್ಯವರ ನಮ್ಮ ಹತ್ರ ಮಾತಾಡ ಅಂಗಡಿ ಇರ್ತಿ ಇವತ್ತು ಹೊಟ್ಟೆ ಮುಟ್ಟ ಬರ್ತಿತ್ತೆ ಅವಿರೇ ಗೊತ್ತಲ್ಲಿ ಎಂಜಿನ ಜಾಗಿಂಗ್ ಏನ ಜಾಗಿಂಗ್ ಜಾಗಿಂಗ್ వకీలరే అప్పుడు ఆయన లాటి అవ్వానికి వకీలరే మరి కాంటే ఎప్పుడు వచ్చేది లాట్ వస్తే
అనుకోన్నట్టు అనే వయసు పల్లింది పన్నొందులన అని చెప్పి రౌడి మానకేర్నే పోదు పోదు ఇందా ఎంక అయ్యాడు ఎంక పోడా ఆయన కాస్మా సరి పనుడు మై నాను పను మై నాను అని చెప్పు పను మై నాను మై నాను ನಮಸ್ಕಾರ ವಕೀಲರ ನಮಸ್ಕಾರ ನಮಸ್ಕಾರ ದಮಣ್ಣ ವಕೀಲರ ಒಂದು ಮಿನಿಟ್ ಬಿಡ್ಸತ್ತಿದ್ದಿ ಇನ್ನು ಬಯ್ಯಕ್ಕೆ ಡೆಲ್ಲಿಗೆ ಬೋರ ವಕೀಲರ ಎನ್ನ ಬಳಿಕ ಅಮ್ಮೇರ ಮೆಕ್ಕಿನ ಮಗನ ಸಿಸೋ ಜನ ಫೋನ್ ಬೈದು ಅಂದು ಆ ಡೆಲ್ಲಿ ಎಂಕತ್ತ ಅರ್ಜೆಂಟ್ ಬರಡು ಬಂತೆ ವಕೀಲರ ಅಂಚ ಇನಿ ಅರ್ಜೆಂಟ್ ಅದು ಅಂತ ಡೆಲ್ಲಿಗೆ ಬಿದ್ದಾಡ್ನು ದಾದಾ ಬಂಡಾರೆ ರೈಲ್ ಹತ್ತದ ಮಣ್ಣರೆ ಪ್ಲೇನ್ ಮಿತ್ತಡು ಧರ್ಮಗಾಪಣತ್ತಿ ಅಂಚ ಜನಕುಲ ಒಂಜಿ ಗಳಿಗೆ ಎಂಕು ಒಂಜಿ ಗಳಿಗೆ ಮೋಣೆತು ವರೆ ಪುಡ್ ಸತ್ತಿದ್ದಿ ಬರ್ಪೇನು ಅವಂದ ದಾಮಣ್ಣರೆ ಬರ್ಪ ಬಂಡ ವಿಮಾನ ಆಮೇಲೆ ಸಿದ್ಧಾಂತಲಯನ ರೈಲು ವಕೀಲರ చెప్పి మోడ పండే మద్రాసు ఒప్పుని దీని కారణతో ಬೇಕಿದ್ದೆ ಅಂಬಿದೆ ತೊಂದುಲ್ಲೆ చెప్పి ಅಂಬಿ ತಂಗಡಿಲಡೆ ಉಡ್ತಿ ಪೋಪು 4 ದಿನ ಪುನ್ನುನಿ ಜನ ಅಂಡಮಾನ పోయే ಅವಳು ತಾರಾಗಿ ಏನು ಮಾನೆ ಬಜೆಗೆ ನಾಳೆನೆ ಮತ್ತೆ ರೈಲು ಸತ್ಯವರ್ಗ ವಕೀಲರೆ ಪಾನೇರ್ ಸಂಕೋರ್ದಾಗಿ ಮಹಾರಾಜ ನಾನು ಸರಿಯಾದ ಕಲ್ತೊಂದಿಲ್ಲ ನಾನು ಅಪ್ಪ ಯಾನು ಮಾರ್ಕೆಟ್ ಹೋದು ಬರ್ಪೆ ಕಾಸು ಕೊರ್ಲೆ ನಮಗ ಹೋದು ಬಂದಾಗ ಮಾರ್ಕೆಟ್ ಇಡ ರೇಷನ್ ಬಿನಿಬಾಯ್ದು ಅಂದಕ್ಕೆ ಅಲ್ಲ ಜಾಗ್ರತೆ ಬಾಲಗಿನ ಹೋಗಿ ಪರೀಕ್ಷೆ ಸೋಶಿಯಾಲಜಿ ರಾಮಣ್ಣ ಬಾರಿ ಸುಲಭದ ಬೇಕು ಐ ಟೆಂಕ್ ನೂದೆಟ್ಟು ಅದಿಪ್ಪತಿ ಕೊಂದು ಯಾವ ನಿನ್ನ ಚಾಪರ್ చాతునగా నేను పాపను ఏన బొడది మహాలక్ష్మి ఏపల పనందుప్పాలు ఈరోజు అర్ధ కిలో చేత పడుకున్నది ఆ కెక్కొర్లేదు దాయమనగా ఆయన కాండద ఏపల మూలెత్తి ఐక్కి పన్నక నిన్న మహాలక్ష్మి ఏం చెవులాలు ఆల్మురని బెదిరాబోతాలు పన్నగా ఆమ్రని నుప్పు కాబడినగా అలా సొంటోడొంజి కొల్పుకూడదు ఉంటేర్లత్త కుళ్ళేర్లత్ అంటే సర్త బెదిరాబోతాలు ఇన్ని ఎల్లే బరువాలు ಅನ್ಲೆಕ್ಕ ನಮ್ಮ ಇಲ್ಲೇರ ಇರ್ದದ ಅಲ್ಪೇರಿ ಏರು ಕವಿಯ ಉಲ್ಲೆ ಅಯ್ಯಮ್ಮ ತಪ್ಪ ಅಣ್ಣ ಉಡ್ಲಣ್ಣ ಉಡ್ಲೆ ತಾಯಿ ಮುಗಿಪ್ಪೆ ಉಡ್ಲಣ್ಣ ನಿಕ್ಲು ಹೊರಾ ನಿಂಚ ಬತ್ತದು ಇಲ್ಲಿ ಖಾಲಿ ಮಲ್ಪೋಡು ಪನ್ನುಂಡ ಯಾನಿ ಎಲ್ಲೆಲ್ಲೇ ಜೋಕ್ಲೆಂಪದೊಂದು ಕೊಡೆ ಬೋಡು ಈ ಹೆಂಗ್ ಕೈ ಮುಗಿಬುನ ಬಚ್ಚು నీకు అంచెలా ముగియరా మన చెట్టున తనకు పోయిన ముగిల దానయ్య ముందు నీకు ఏతనే వార్నింగ్ మూజనే వార్నింగ్ కొనయ్య ఇల్లు కాలు మలపడి ఇల్లు కాలు మలపడి ఇరు రానించే పండరట కానీ కింద జోకులు పోతుంది ఓడే పోడ్రా నీకు ఓడేలా పోలే అవి ఎంక పోతుంది భారత మల్లన్ అతడు ఆ సినిమాతో టాకీసు పాడుంది యానుల్లే నీకు లక్కుజి పంపర్ అన్నయ్య सिनेमा डॉकीज ये क्या निकले कहता है तूला जीवप्प मेत्री पंड बारी कड़क नरमल यें कांडला ಒಂದೇ ಪಾಪ ಪುಣ್ಯ ಉಂಡು ಇಂದ ತುಲಾ ಹೋಗ್ಲಿಗೆ ಅವು ದಾದಂದೇ ಗೊತ್ತಾಯ್ಯ ಹೋಗೇನೆ ಅಣ್ಣ ನಕ್ಕುಲೆ ಯಾನ್ ಪಾಪದೆ ಏನನ್ ಬದುಕೆರೆ ಬಿಡ್ಲೆ ಅಣ್ಣ ಬದುಕಿರಲ್ಲ ಮರತ್ತಯ್ಯ ಎಲ್ಲ ಜೋಕುಲ ಮಾಡಲ್ಲ ಚಿತ್ತೂಲೆ ಇಲ್ಲಿ ಖಾಲಿ ಮಲ್ಪಡೆ ಅಣ್ಣ ಏನನ್ ಬದುಕೆರೆ ಬಿಡ್ಲೆ ಅಣ್ಣ ಎಕ್ಲ ಬದುಕೋಡ ಅಣ್ಣ ಬದುಕೆರೆ ಬಿಡ್ಲೆ ಅಣ್ಣ ಕೊಡತ್ತ ಇಲ್ಲೆಲ್ಲ ತಡ್ಡೆ ಮೆತ್ತಂಡು ಜಾಗ್ರತೆ
ಉಪಕಾರ ಅಂಡ ನಿಕ್ಕಲೆ ಮಲ್ಲೇಜಿ ಗಂಗಣ್ಣ ಯಾನ್ ಬರ್ಪೆ ರವಿ ರವಿ ಉಂತಲೆ ಅರೆ ಎತ್ತಿರ್ ಬರಂದುಂಡು ಒಂದು ಪೂರ ಮಾಮೂಲು ಉಂತಲೆ ಪ್ಲೀಸ್ ಪ್ಲೀಸ್ ಕುಲ್ಲೆ हेलो ये रे रघुनाथ है ना? यस स्पीकिंग यानी शिव पे बात है हाँ तुला एन्न संगति नीगे गोतुंडु इनियल्ले नम्म पोद्देरापिनकु अवळु नीगे गोतुंडु आंड तूल रघुनाथ निन्न मगक्के ई ओंदे जाग्रते पनोडु येरु एन्न मगे रवि हाँ ओ आई सी ओके यान इन्क्वायरी मल्पे ओके ರವಿ ತಾನೇಂಡು ಮಗ ತಾನೇಂಡು ಓ ಉಲಾಯ್ಪೋದು ಆರತಿ ತಟ್ಟಕೊಂಡು ಬಲ ಅಂಚನೆ ಆರತಿಲ ಮಲ್ಪು ನಿನ್ನ ಮಗೆ ಸಮಾಜ ಸೇವೆಗೆ ಬರೊಂದು ಲೆತ್ತ ಎದ್ಕೊನು ಅತ್ತು ಅಕ್ಲು ಎರ್ನನ ಇಲ್ಲಿ ಖಾಲಿ ಮಲ್ಪೊಂದಿತ್ತಿರ್ಗೆ ಉಂಬೆ ಪೋದು ತಡಿತೆ ಎರಡಕ್ಕೇನು ತಡಿತೇನ್ ಉಂಬೆ ದಾಯ ಮಾಡ್ತನು ಅಕಲು ಅನ್ಯಾಯ ಮಲ್ತೊಂದಿತ್ತೆ ಪಪ್ಪ ಮಲ್ಪಡ್ಮೆ ಅವೇನ್ ತಡಪರಿ ಏರು ಏರ್ಮೈ ಅವೆಂತು ಅಂದ್ರೆ ಪೊಲೀಸ್ ಸ್ಟೇಷನ್ ಉಂಡು ಕಾನೂನು ಉಂಡು ಕೋರ್ಟ್ ಉಂಡು ಕೋರ್ಟ್ ಕಾನೂನು ಮಾತ ಮಲ್ಲಕ್ಲಿಗೆ ಮಾತ್ರ ಪಪ್ಪ ಪಾಪದಾಗಿಚ್ಚಿ ಕಾನೂನು ಎಂಚಿನ ಅಂದು ಈ ಎಂಕ ಕಲ್ಪನಾಗ ತೆಜ್ಮೆ ತಾನೆ ರವಿ ಈ ಅಂಡಲವಂತೆ ಮನೆ ಪಂದೆ ಕುಲ್ಲಾಯನ ಮಗ ದಾಯ ಮನ್ ಪಂದಕುಲ್ಲುಡಮ್ಮ ಎನ್ನ ತಪ್ಪದಾದೊಂಡು ಪಲ್ಲೆ ಒರಿ ಪಾಪದಾನ ಇಲ್ಲು ಬಾಕಿಲು ತೊರ್ತು ಬಿಚ್ಚಾದು ಆಯ ಬೇಪ ತಿನ್ಪಿನ ಕರಬಿಸಿನ ದರ್ತಪಾರ್ದು ಆ ಸಂಸಾರ ಮಾರ್ಗ ಬೇಡ ಬೂರ್ನೆ ತಪ್ಪ ತಪ್ಪ ಅಂಚಾಂಡ ಈ ಲೋಕಡು ಮಸ್ತ್ ಅನ್ಯಾಯ ನಡಪು ಅವೇನು ಮಾತನಿ ನಡೆದು ಉಂತವರ ತೀರ ನ್ಯಾಯಕ್ಕೆ ನ್ಯಾಯ ಈ ಎರಡು ಗಲಾಟೆ ಮಲ್ದನ್ ಗೊತ್ತು ನಮ್ಮೆ ನಿಕ್ ಅಂತೋನಿನ ಗ್ಯಾಂಗ್ ದ ಕಳ್ಳ ಅಂತೋನಿ ಈಸ್ ಎ ಬಿಗ್ ಕ್ರಿಮಿನಲ್ ಎಲ್ಲೆ ನಿನ್ನ ಕೊಲೆ ಮಲ್ಪರ್ಲ ಪಿರಜಾರ್ನಕ್ಲ ತಗ್ಲ ಆಯಲ ಒರಿ ನಮ್ಮ ಲೆಕ್ಕ ನರಮಾಣಿ ಪಪ್ಪ ಒರಿ ನರಮಾಣಿಗೆ ಪೋಡಿದು ಸತ್ಯನು ಸುಳ್ಳು ಮಲ್ಪೊಡು ಇರ್ಪಲ್ಲ ಆಂಡ ಯಾನ್ ಮತ್ತೆ ಖಂಡಿತಕ್ಕೇನ ಯಾನ್ ಬರ್ಪೆ हेलो यस नो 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 सादिश ईर यान पनलक्के नोड यस यस इंदे यान पनलक केंजर पंदांड एन्नलिरो संबंध कट यस यस नो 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 जेंटलमैन
ದಿಸ್ ಇಸ್ ದ ಲಾಸ್ಟ್ ವಾರ್ನಿಂಗ್ ಫಾರ್ ಯು. ಎಸ್, ಮೂಡಬಿದಿರೆಯ ಕೊಲೆ ಪ್ರಕರಣದಲ್ಲಿ ಬಂಧಿಸಲ್ಪಟ್ಟಿದ್ದ ಅಂತೋಣಿಯನ್ನು ಸರಿಯಾದ ಸಾಕ್ಷಿ ಆಧಾರಗಳಿಲ್ಲದ ಕಾರಣ ಅವನನ್ನು ನಿರಪರಾಧಿ ಎಂದು ಘೋಷಿಸಿ ಬಿಡುಗಡೆ ಮಾಡಲಾಗಿದೆ. ಏನೇಳ್ದು ಮಸ್ತ್ ಉಪಕಾರ ಆಂಡು ವಕೀಲರ ಎಂಕ್ ಬೋಡಾಯನ ಉಪಕಾರ ಸ್ಮರಣತ್ ಎಂಕ್ ಬೋಡಾಯನ ಕಾಸ್ ಪಕ್ಕ ಥ್ಯಾಂಕ್ ಯು ಪಕ್ಕ ಯಾ ತುಲೈ ಪೋಯ್ ಬಗೆನ್ ಚಲ್ಲರ್ ಮೇ ಮಾತಾ ಮಟನ್ ಚಿಕನ್ ಬಿಯರ್ ವಿಸ್ಕಿ ಟಬಕ್ ಟಬಕ್ ಮಟನ್ ಚಿಕನ್ ಚಿಕನ್ ಚಿಲ್ಲಿ. ಅಲ್ಲ ಪೊಲೀಸ್ ಸ್ಟೇಷನ್ ಹತ್ತು ಮಾರ್ಯಾರೆ ಒಂದು ಅದಮ್ಮ ಕೇಪೆ ಉನ್ನೀರ ಅದಮ್ಮ ಕೇಪೆ ಬಂಡ ದಾದ ಇಂಕೇನರಿ ಅದಮ್ಮೆ ಬಂಡ ಏನ್ ಅದಮ್ಮ ಎತ್ತು ಮಾರ್ಯಾರೆ ಆ ಬಂಡ ಅನ್ನು ಅದೇನ ಬೋದ ಅಲ್ಲ ಅದಮ್ಮ ಕೇಪೆ ನಮಸ್ಕಾರ ಬೇರೆ ವ್ಯಕ್ತನೆ ಕೋಡಿ ಗೋಲಿ ಬಜೆ ಆನಂದ್ ಅಲ್ಲ ನಾತ ತೆಲಂಗ ಮಂದಿ ಬೇರೆ ಗೋಲಿ ಬಜೆ ರಾಬಕ್ಕ ಬಿಡು ಸೈದ್ ಆಗ್ಲಿ ದಾಮ್ ಅಂಡ ದಾಮ್ ಏನ ಅಮ್ಮೆ ಫೋನ್ ಕರ್ಮ ಅಲ್ಲ ಅದಮ್ಮ ಕೇಪೆ ಸಜ್ಜಿಗೆ ವೆಚ್ಚ ಅಲ್ಲ ನಾತ ಹೋಯ್ತೀವಿ ಯಾವ ಕರ್ಮ ನಿನ್ನ ಅಲ್ಲ ಕಣಗಿದ ಪೂಜೆ ಬೇಡ ಸಜ್ಜಿಗೆ ಒಂದು ಚೆನ್ನಾಗಿ ಬಿಡು ಬೇಗ ಮಾ ಬಂಡ ಮಹಾಲಕ್ಷ್ಮಿ ಎನ್ನ ಅಮ್ಮನ ಬುದ್ಧ ಇಂಚ ಮೂಜ್ ಜನರ ಪುದರ ಪಾದವರಿಂದ ಈ ತುದ್ದ ಬಿಡತ್ತೆ ಆಕೆ ಕುದ್ದೋಡಿ ಎಲ್ಲೇ ಬಂತ ಅದಮಗೆ ಏನ್ ಜವುದಾರ ರೆಡ್ ರೆಡ್ ಬರ್ಬೆ ನಮಸ್ಕಾರ ಅಬ್ಬೋ ಅವು ಹೆಚ್ಚಿನ ಬೆಲ್ಕುಡು ಅಣ್ಣು ಐ ನೀರ್ ಕಂಪಿದೆ ಬಾಸ್ ಕಾಸು ಕೊಡ್ಗೆ నీకు పర్లు పడిచా బాసు పద అడ్డే పంపి ಒಂಜಿ ಪದ ಬಂಡೆ ಒಂಜಿ ಪರ್ನುಕೊಡು ಪದವನ್ನ ಈ ಪದ ಬಂಡೇನೆಲ್ಲ ಕೂಡ ಒಂಜಿ ಪರ್ನು ಪದ ನಿನ್ನ ಆಟವನ್ನು ನೋಟವನ್ನು ಆಟ ಏನು ನೋಟ ಏನು ನನಗೆ ಹೇಳಿದ ಮಾತೇನು
ಯಾಕೆ ಸುಮ್ಮನೆ ನನ್ನ ಕೊಲ್ಲುವೆ ನಿನ್ನ ನಾ ಪಾರ್ನ ತಿನ್ನೋಡ್ತು ಮುಂಜಿ ಡ್ಯಾನ್ಸ್ ಮಾಡ್ಬೋದು ನಾ ಎಂಕ್ಲು ಪದ ಬಂದ್ಪ ಈ ನಲಿಪೋಡು ಅಬ್ಬು ರೆಡಿ ಆನಂದ್ ರೆಡಿ ಏಕ್ ದೋ ತೀನ್ ನಾನು नाट्याब्जे निकलेगी नाट्याब्जे में निकलेगा वरी बुद्धि तेरी नलिपवरे ನನ್ನ ಮಿತ್ತಿಯನ್ನು ಮೆಗ್ಗಿನ ಸುದ್ದಿ ಬತ್ತಡು ಜಾಗೃತೆ ಬಕ್ಕೋ ಉಮೇನ ಅಮ್ಮೆ ಏನನ್ನು ಜೈಲ್ ಹಿಡಿದು ಬಿಡ್ಪಾದೆ ಅಂಚಾದ 4 ದಿನ ಬದುಕಡು ಅಣ್ಣು ಅಣ್ಣ ಒಂದೇನ್ನ ಎನ್ನ ಸಾಲದ ಬೂಕುಡು ಬರೆದಿಲ್ಲ ಅಣ್ಣ ಅಲ್ಲ ಬೆಟ್ಟ ಆಲೋಚನೆ ಮಾಡ್ಯಾರೆ ಯಾರೇ ಅಂತ ಬೆಟ್ಟ ಕೃಷ್ಣ ಈ ಬೊಚ್ಚಿ ನಾನು ಈ ದೇವಸ್ಥಾನ ಬರ್ಪುಡಿ ಬೊಚ್ಚಿ ಬೊಕ್ಕ ತೂಯಿನ ಮಾತ ಬೋರ್ಡ್ ಗಲಾಟೆ ಮಲ್ಪುವ ಸರಿ ಪೋಯ್ ಕೃಷ್ಣ ದಾನಮ್ಮ ಎಂಗ್ಳು ದೇವಸ್ಥಾನಕ್ಕೆ ಹೋದ ಬರ್ಪ ಇಲ್ಲದಂಚಿ ಒಂತಿ ಜಾಗೃತೆ ದಾನೆ ಪೋಯ್ ದೇವಸ್ಥಾನಕ್ಕೆ ಹೋಗ ದೇವಸ್ಥಾನಕ್ಕೆ ಕೃಷ್ಣ ಇಡೀ ಬಲ್ಲ ಕೃಷ್ಣ ಈ ಮಲ್ಲ ಆರ್ಟಿಸ್ಟ್ ಅತ್ತ ಎಣ್ಣೆನು ಬಿಡ್ಪವನ ಪ್ಲೀಸ್ ಎಂಕಿತೆ ಪುರ್ಸೊತ್ತಿಗೆ ಸತ್ಯ ಮಸ್ತ್ ಕೆಲಸ ಉಂಡು ಈ ಎಡ್ಡೆ ಬಾಲೆ ಅತ್ತ ಇಂದ ಕಾಕಚಿಲ್ಲ ಪೆನ್ಸಿಲ್ಲ ಪ್ಲೀಸ್ ಸರಿ ಬೇಗ ಎನ್ನ ಲೆಕ್ಕನೆ ಅವಡು ತೆಲಿಪಡ ಹೊಡ್ಚಿ ಬುಲ್ಪು ತೆಲ್ ತೆಲ್ ಯೋ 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 పెన్సిల్ ద మునే తున్నాడత ఓ పెన్సిల్ ద మునే తున్నప్పుడు నాకు దుంబే గొస్తుండు ఐకే బ్లేడ్ రెడీ ఎంచినాడు బ్లేడ్ తాగుండు తుకు తుక ಪರಪುನ ನೀರಿದ ತಾಳ ಸಂಗೀತದ ಸಂಭ್ರಮಡು ಈ ಬಣ್ಣಗಾರಳು ಮಲ್ಲಿಗೆ ಅರಳು ಈ ಬಣ್ಣಗಾತೆಗಳು ದೈಕುಲು ತೆಗುಲು ಬೀಜುನ ಗಾಳಿದ ರಾಗ ಪರಪುನ ನೀರಿದ ತಾಳ ಸಂಗೀತದ ಸಂಭ್ರಮಡು ಈ ಬಣ್ಣಗಾರಳು ಮಲ್ಲಿಗೆ
ಹಿಂಗಾರದಾಯೆ ಬಂಗಾರದಾಯೆ ರಂಗದ ಮೋನೆಗೆ ಹಿಂಗಾರದಾಯೆ ಎನ್ನ ಜೀವ ತೆರೆಯಂದೆ ಪೋವ ರಂಗದ ಪಾತೆರ ನಲದಾಯ ಪನ್ನ ಅಂಗೈಡ ನೀಲಿಗೆ ಮದಿರಂಗಿದೀದು ಮದಿಮಾರ ಯಾರು ಕೈ ತಲೆ ಬಂದ ಬೀಜುನ ಗಾಳಿ ಧರಾಗ ಪರಪುನ ನೀರು ತಾಳ ಸಂಗೀತದ ಸಂಭ್ರಮಡು ಈ ಬನ್ನಗಾರಳು ಮಲ್ಲಿಗೆ ಮನಸ್ಸಿಡುತ್ತಾತೆ ಮದ ಪಂದೆ ಸೋತೆ ಆ ದೂರ ಬಾನುರ ಈ ದೂರದಾಯೆ ಮಧುಮಾಲಯಿ ಪೊರ್ಲುದ ಮೋನೆನ ಕಂತಾವದಾಯೆ ಪ್ರೀತಿದ ಹೂಮಾಲೆ ನಿಕ್ಕಾದ ತೂರಿತೆ ಈಜಿನ ಗಾಳಿ ಧರಾಗ ಪರಪುನ ನೀರಿದ ತಾಳ ಸಂಗೀತದ ಸಂಭ್ರಮಡು ಈ ಬನ್ನಗಾರಳು ಮಲ್ಲಿಗೆ ಈ ಬನ್ನಗಾರಳು ಮಲ್ಲಿಗೆ ಕೃಷ್ಣ ఈ ఇల్లన్నికి ఎంచిన అధికార ಮೇಲೆದೇದನಿ ఒక ఈ దానము ತಂದಿತ್ತ ಅವು ಸತ್ಯಗ್ ಬ್ಲೇಡ್ ನಿನ್ನ ಹರಿಕತೆ ಪುರಾಣ ಇಂಕ ಅಗತ್ಯಜಿಮೆ నీకు ఏర్ల గతి అన్నపగా ఉన్నియరే నుప్పు పాడియరే కుంటూ ఇల్లడి జాగ్రత్త ఓలితుదో గొత్తుందా ಅನಾಥಾಶ್ರಮಡು ತತ್ತಂಡ ಅಯ್ಯ ಅಮ್ಮ ಪನ್ನೊಂದು ಮಾರ್ಗ ತಿರ್ಕೊಂದಿತ್ತದ್ವ ಮಾರ್ಗೋಡು ಪೋಪಿನ ನಾಯಿನ ಕಂತದ್ದು ಇಲ್ಲಡು ಕುಲ್ಲಾಯತ್ತ ಅವು ಯಾರು ಮಲ್ತಿರೋ ತಪ್ಪು ದನಿ ಏನ ತಪ್ಪುಂಡು ದನಿ ದಮ್ಮು ದಪ್ರಬಲ್ಲಿ ಧನಿಗೆ ಧನಿ ಶರಮಾನಿ ಆಯ್ ಬೊಕ್ಕ ತಾನು ಮಲ್ಪನ ಸರಿಯಾ ತಪ್ಪ ಪನ್ನ ಜ್ಞಾನ ಶಕ್ತಿ ಆಯಾ ಬೋಡ್ಮೆ ಇಜ್ಜಿ ಬಂದಾಂಡ ಆಯ್ ನಾಯಿಲೆಗ್ಲ ಸಮ ತಿರುಣತ್ತ ಅಂದ್ರೆ ಸತ್ಯನ ಕೈ ಕೊಂಚೂರು ಬ್ಲೇಡ್ ತಾಗಂಡಿಗೆ ಐಕ್ ದಾನೆ ಐಕುಂಬೆ ಡಾಕ್ಟ್ರ ಬ್ಲೇಡ್ ತಾಗಂಡ ದಾದ ಮಲ್ಪಡು ತೆರಿಯನ್ನ ಬಾಲನ ಮೋಲು నీకు సారసత్తి బండే నీకు ఒకలే సలిగ కొరొచ్చింది ಒಂದು ಪೂರ ನಿನ್ನ ಸಲಿಗೆ ಪೌಲೈ ಐಸೆ ಪೌಲೈ ದಾನಮೆ ನಲ್ಲ ಉಂಟೊಂದ ಓ ನಿನ್ನ ಬೇಲ ತೊಲಪೋ ಯೂಸ್ಲೆಸ್ ಫೆಲೋ ನಿಕ್ಲು ಓಡೆ ಬೋಡಲ್ಲ ಬೋಲೆ ಎಂಕ್ ದಾಲಾ ಬೋಡ್ಗೆಜ್ಜಿ ಮಿತ್ತಡಿ ಎಂಪಿ ಉಪ್ಪನ ಮುಟ್ಟ ಎಂಕ್ ದಾಲಾ ಬೋಡ್ಗೆಜ್ಜಿ ಇರ್ನ ಟ್ರಾನ್ಸ್ಫರ್ದ ವಿಷಯ ಅತ್ತ ಟ್ರಾನ್ಸ್ಫರ್ ಆಂಡಂದಿ ಅನ್ನಲೆ ಆವತ್ತ ಸಮಾಧಾನ ಆಡತ್ತ ಯಾನ್ ಎಲ್ಲನೇ ಫೋನ್ ಮಲ್ಪ ಆ ವಿಷಯ ಇರ್ ದಾಲಾ ಬೋಡಿನ ಬರ್ಚಿ ಇರ್ನ ಇಂಜಿನ ಪರ್ಮಿಟ್ ವಿಷಯ ಅತ್ತ ಪರ್ಮಿಟ್ ಬತ್ತಣ ಅನ್ನಲೆ ಇರ್ ಎಲ್ಲನೇ ಯಾನ್ ಎಂಪಿಗೆ ಫೋನ್ ಮಲ್ಪ ಮಿತ್ತಿಗೆ ಯಾನ್ ಫೋನ್ ಮಲ್ತದೆ ಯಾನ್ ಇರ್ನ ಪರ್ಮಿಟ್ ಇರಕ್ ಬರ್ಪಿಲಕ ಮಲ್ಪ ಆಂಡತ್ತ ಓ ನಮಸ್ಕಾರ ಹಾ ನಮಸ್ಕಾರ ಓ ಈರ್ಲ ಮೂಲೆ ಉಲ್ಲರ ನಮಸ್ಕಾರ ಧರ್ಮ ಹೋಗು ಬಾರ್ದ ಪೋಲೆ ನಾತೋ ಒಂಜಿ ಪೇರ್ ಕಮ್ಮಿ ಚಾವಿರ ನೀರ್ ಕಮ್ಮಿ
ಎಲ್ಲ ಇದು ಬರ್ತು ಯಾನು ಡೆಲ್ಲಿ ಡುಪ್ಪೆ ಫೋನ್ ಬೈತುಂಡು ಅರ್ಜೆಂಟ್ ಬರಡು ರಪ್ಪಕ ಫೋನ್ ಬರ್ತುಂಡು ರಟ್ಟು ಸರ್ತಿ ಎಂಪಿನ ಫೋನ್ ಮಾಡ್ತದೆ ಬಂಡಿ ಬರಡು ಅಂಚಾದು ಯಾನ್ ಎಲ್ಲ ಬೈಯದು ಡೆಲ್ಲಿಗೆ ಬಿಸಾಡು ಅಲ್ತಡ್ದು ಮೆಡ್ರಾಸ್ ಪೋಪೆ ಮೆಡ್ರಾಸ್ ಹಿಡ್ದು ಬಕ್ಕ ಯಾನ್ ಹೈದರಾಬಾದ್ ಪೋಪೆ ಬಣ್ಣಗ ಮಿತ್ತಡೆ ಮೇರಿ ಏನ ಮಗಳು ಮೇರಿ ಗೊತ್ತಂಗೆ ಪಪ್ಪ ಪಂಚಾಯತಿ ಪಪ್ಪ ಸೀದಾ ವಸ್ತು ದರ್ ವಸ್ತು Papa, papa, ngay papa. Halago baby. Papa, makapasok ba? Paisa na. Dine, papa. Paisa na. Ano mandalo na. Ritna sa dine. Paisa na. Sidos, garus. Please, papa. What? Sidos, what? Yan ang magal, Mary. ಗೊತ್ತುಂಡಿ ಸಾವು Ano yan, doctor? ನನಗೆ ಒಂದು 500 ರೂಪಾಯಿ ಬೋರ್ಡ್ ಬಂದಳು ಆಯ್ಕೆ ರಪಕ್ಕದ ತಗೋರಿಯ 55 50 50 ಇರ ಗಂಟಲು 50 ಅಲೆ ಇರ ಕಪ್ಪದ ಗತ್ತ ಅಲೆ ಪೆತ್ತ ಪತ್ತಲೆ ಪೋಲೆ ತಪ್ಪ ಮಾಡ್ರೆ ಯಾನ ಅವನೇ ನಾಡೊಂದು ಬೈದಿನಿ ಓ ಬಾ ನಮ್ಮ ನಾನು ಒಕ್ಕಲೇ ನಡ್ಬಿಟ್ಟ ಪೋದ್ ಬರ್ಪೆ ನಾನು ಬಂದೆ ಅಂತ ಹೋಟೆಲ್ ಬಂದ್ ಮಲ್ಪಡ್ತಿ ನಾನೇ ಹೇಗಾರ್ಪೆ ಪೋಲಿ ಮೆಲಾನೆ ಬಲಿ Ano? ಮೇರಿ ಅದು ಬೋರ್ಡ್ ಪೋರ್ಗುಲು ಮೇರಿ Oh my darling, I dash you. ಎತ್ತ ನೋಡಿದ ರಕ್ತ ನಿನ್ನ ದುಂಡಗಿನ ನಗುಮುಖವೇ ಕಾಣಿಸುತ್ತದೆ ಅಂದ ಬೆಂದಿರ್ನಲ್ಲಿ ಕಕ್ಕುಸಿನಲ್ಲಿ ಯಾಕೆ ಶಾಲೆಗೆ ಹೋದರೆ ಅಲ್ಲಿಯೂ ಕೂಡ ನೀನು ತುಟಿ ಬಿಟ್ಟರೆ ಸಾಕು ನಿನ್ನ ಮುಸುಂಟಿನಿಂದ ಎದುರು ಬಂದಿರುವ ಆ 2 ಹಲ್ಲುಗಳು ನನ್ನನ್ನೇ ನೋಡುತ್ತಿರುತ್ತವೆ ಮುಂದೊಂದು ಬರ್ತಿತ್ತು ನಾಂದು ಮೊನ್ನೆ ನಿನ್ನ ತಂದೆಗೆ ಜ್ವರ ಬಂದಾಗ ನಾವು ಸುಲ್ತಾನ್ ಮತ್ತೇರಿ ತಿರುಗಿದ ನೆನಪನ್ನು ಇನ್ನೂ ಮರೆತಿಲ್ಲ ಇನ್ನೊಮ್ಮೆ ನಿನ್ನ ತಂದೆಗೆ ಜ್ವರ ಬರಲಿ ಎಂದು ದೇವರಲ್ಲಿ ಹಾರೈಸುತ್ತೇನೆ ಇತ್ತೀ ನಿನ್ನ ಪ್ರೀತಿಯ ಪ್ರಾಬ್ಲಮ್ ನೀನು ತೂಣೇಕೇರು ಮೇನ ತೂಣೇಕೇರು ಬ್ಯಾಗ ಇನ್ನು ಕಾಣ ಏನಕ್ಕೆ ಚಿಲ್ಲರೆ ಹಿಡ್ತಾ ಇದ್ದೀನಿ ಚಿಲ್ಲರೆ ಆಯ್ಕೆ ಪೂರ ಪೂಜಿದ ಸೀಟ್ ತೆಪ್ಪುಣ ಮಗೈ ಹಿಂದುವೆ ಸುರು ಹಿಂದುವೆ ಹಾಕೇರಿ ನಮ್ಮ ನಿತ್ಯನ್ನ ಕಿಸೆ ಕೈ ಪಾಡ್ಯ ಬಂದಾನ ನಾ ಕೈ ತ ಗಂಟ್ರು ಬಲ್ಪೆ ಬಚಾವನ್ ಅಯ್ಯೋ ಹೋಯ್ತಾನೆ ಅಪ್ಪ ನಮ್ಮ ಆ ಬೇರೆ ಚೀಟ್ ಮಾತಾಡ್ಕೊರು ಸಾಹೇಬರ್ ಬರ್ತಾರಾ 25 ರೂಪಾಯಿಗೆ ಜೀವ ತೆತ್ತಾನೆ ಮಾತಾಡೋದು ನಾನು ಅಂತಾನೆ ಹೂವು ಅಪ್ಪು ಹೂವು ಅಡವ ಇಕ್ಕೊಲ್ ಮೊನ್ನೆ ನಿನ್ನ ತಂದೆಗೆ ಜ್ವರ ಬಂದಾಗ ನಾವು ಸುಲ್ತಾನ್ ಬತ್ತಿಯಲ್ಲಿ ತಿರುಗಿದ್ದು ಇನ್ನೂ ಮರೆತಿಲ್ಲ ಇನ್ನೊಮ್ಮೆ ನಿನ್ನ ತಂದೆಗೆ ಜ್ವರ ಬರಲಿ ಎಂದು ದೇವರಲ್ಲಿ ಪ್ರಾರ್ಥಿಸ್ತೇನೆ ಏನದು ನಿನ್ನ ನಾಳೆ ಮಾಡುತ್ತೆ ಮಾತ ಮಲ್ಪೊಂದು ಯಾಲತ್ತು ತಾನೆ ಭದ್ರಬೇಕು ಜಾಗ್ರತೆ ಬಾರಲ ಮಲ್ಪಡ್ಸು ತತ್ತ ಜಾಗ್ರತೆ ತೂವನೆ ಮೇರಿ ಅಮ್ಮೆ ಹೋದರು ಇನ್ನು ನೀನು ಹೊರಗೆ ಬರಬಹುದು ಬಾ ಹೋದರು ನೀರು ಬಾರ್ದು ಅಮ್ಮ ಅಮ್ಮ ಏರು ರಾಧಾ ದಾನಮ್ಮ ರಾಧಾ ದಾವೆಜ್ಜಮ್ಮ ಹಿಂಚೆನೆ ಬತ್ತೆ ಬಾಲ ಕುಲ್ಲು ಅಮ್ಮ ಎಂಕ್ಲ ದಾಲ ಬೇಲೆ ತಿಂದ ಕೊರ್ಲೆ ದಾಯಿಗೆ ನಿನ್ನ ಅಮ್ಮೆ ಮೂಳು ಬೇಳೆ ಮಲ್ತಿನ ಯಾವಂದಿನಕ್ಕ ಸತ್ತಮ್ಮ ಸತ್ಯಗ್ಲ ಪರೀಕ್ಷೆ ಅತ್ತೆ ಅಂತ ಇದಕ್ಕೆ ಬೇಲೆ ಜಾಸ್ತಿ ಪುಂದು ಬತ್ತೆ ಕೊರ್ಲೆ ಅಪಗಂಧ ಕೇಳಿ ಪೇರ್
ಅಣ್ಣೆ ಇಲ್ಲಡೆ ನಿನ್ನನೆ ವಿಷಯ ಪಾತಿರಂದಿತ್ತೆ ಪೊಕ್ಕಡು ಸತ್ಯ ಎಂಚಿನ ವಿಷಯ ಪಾತಿರುಂದಿತ್ತೀನಿ ಸತ್ಯನಾ ಸತ್ಯ ಇಂದ ಇಂಚ ಬತ್ತೆ ಸತ್ಯ ಪಂಡೆ ಯಲಹಾ ಪಂಡೆ ರಾಧ ಬೈದು ಜಲಾಕೆಂಡೆ ಇಂಕ ಹಡೀಗೆ ಅಜಿ ಪಾಂಡು ಯಾನಿಚ್ಚಿ ಪಂಡೆ ಈ ಕೋಡೆ ಬೈದು ಜತುಲ ಐಕು ಈತಿ ಎಲ್ಲಾಂಡ ఆయన ಮೋನೆ ಸತ್ಯನಾ ಸತ್ಯ ಬೊಕ್ಕ ಹಾ ಬೊಕ್ಕ ಕೆಂಡೆ ಸತ್ಯ ರಾಧನಿ ಎಂಚಾಂಡಲ ಲೆತ್ತೊಂದು ಬಲಾಪಂಡೆ ಎಂಕು ಕೂಡ ಅಜಯ್ ಪಾಂಡು ಯಾನ್ ಕೆಂಡೆ ಬಾಯಿ ಹಾಲು ಮಾರ್ಕೆಟ್ ಪೋದು ಪೊಡು ಪಂಡೆ ಐಕು ದಾದ ಪಂಡೇರು ಈ ಪಂಡಿನ ಸತ್ಯನಾ ಸತ್ಯ ದಿನಕುರ ರಾಧನ ಮೋನಿ ತೀಜಿಡ ಇಂಕ ನಿದ್ರೇನೆ ಬರ್ಪುಜಿ ರಾಧರ ತುವಂದು ಯಾನ್ ಖಂಡಿತ ಬತ್ತು ಪ್ಲೀಸ್ ರಾಧನ ಲೆತ್ತೊಂದು ಬಲಾಂದು ಪಂಡೆ ಪಂಡದ ಬುಲ್ತೆ ಸತ್ಯನಾ ಸತ್ಯ ರಾಧಾ ಏಯ್ ಸತ್ಯ ಎನ್ನ ಪುದರ ಮಾತ್ರ ಯಾನ್ ಪಂಡಿರ ಪೂರ ಸುಳ್ಳು ಸತ್ಯ ನನ್ನ ಮಿತ್ತು ಪುಸ್ತಕಗಳು ಇಂತ ಮಾತ ಪೋನಡ ನಮ್ಮಯ್ಯ ಸತ್ಯ ರಾಧಾ ಹಿಂದೆ ಕಾಫಿ ತೊಂದ್ರೆ ಅಂದೆ ದಾನೆ ರವಿಗೂ ಒಂಜಿ ಇಂಟರ್ವ್ಯೂಗೂ ಬೆಂಗಳೂರು ಪೋಯರೆ ಉಂಡಿಗೆ ಐಕ್ ಐಕದಾನೆ ಐಕ್ ಒಂಜಿ 500 ರೂಪಾಯಿ ಎಂಜಿನ 500 ರೂಪಾಯಿ 500 ರೂಪಾಯಿ ಅಂತಾನೆ ನಾನು ಅಚ್ಚು ಮಾಡ್ತಂದಿಲ್ಲನ ಅದು ಕಾಸು ಕಿಂದಿದೆ ಪಡ ಏನ್ ಸರಿ ಯಾನ್ ಏತು ಕೋಟಿಡ ಏನ್ ರೆಕಮೆಂಡ್ ಮಾಡ್ತೀನಿ ಒಂಜ ರಡ್ಡ ಐನ ಪತ್ತ ಪದಾಡ పోయినాయి అయిపోయి దాయి పన్నగ అమ్మిర్ రికమెండ్ వల్ది ಕೆಲಸಗೂ ಆಯ್ ಪೋಪುಜಿ ಪನ್ಪಿನ ಹಠ ಸ್ವಾಭಿಮಾನ ಇದ ఆయన ಸಮಾಜ ಓಣ್ಗೆ ఆయన ಸಮಾಜ ಒಂದು ಕೇರಳ ಕಡಪೋದು ಅಂದೆ ಈರ್ಲೆ ಇಂಚ ಪಂಡಾಡ ಎಂತ ಇಲ್ಲಿ ಕಾಂಡ ಇಂಟರ್ವ್ಯೂಗೆ ಇದ್ದಿಡಾ ಇದ್ದಿಡದಾನೆ ದಾನೆಯ ಇಂದ ಸೀತಾ ಎರಡ್ದಾಗ ಒಂಜಿ ನಯ ಪೈಸ ತಿಕ್ಕನ್ ಅಂದೆ ಈಗ ಇರುವಲ್ಲಿ ಇಂಚನೆ ಹಠ ಕಟ್ಟ್ಯಾಡ ಆಯ್ಗೆ ಈ ಜನ್ಮದ ಬೇಲೆ ಸಿಕ್ಕುಜಿ ಆಯ್ ಸಮಾಜ ಸೇವನೆ ಮಲ್ಪಡೆ ಎರಡ್ದಾಗ ಒಂಜಿ ರುಯಿಲ ತಿಕ್ಕನ್ ಎರಡು ಇಲ್ಲ ಸಿಕ್ಕನ್ನು ಪಂಡ ಆಯ್ದಾನೆ ಸಾದಿಡು ಬೂರ್ದು ನಟ್ಟಡು ಬಂದು ನಂಗಿರಿ ಎನ್ನ ಮಗೆ ನಾಟದ್ದು ಬೇಡ್ದು ಕಾಸು ಮಲ್ದಾಡ್ಲಿಕ್ಕೆ ದಾಳ ಬೇಜಾರಿ ಎನ್ನ ಮಗೆ ನಟ್ಟದ್ದು ಬೇಡ್ದು ಕಾಸು ಮಲ್ದಾಡ್ಲಿಕ್ಕೆ ದಾಳ ಬೇಜಾರಿ ಅಣ್ಣೆ ಎಂಚಿನಂಬೆ ಒಲ್ತುಂಬೆ ಕಾಸೆ ಕೋಟಿನ ಕಿಸೆಡ್ ಲಕ್ಕಾಯನ ಲಕ್ಕಾಯನಂಬೆ ಕಾಸು ಬಲ ನಾನು ಲಕ್ಕೆ ಬಲಿಪಡಿಸಿ ಅಂಚಮಾದ ದುಡ್ಡು ಲಕ್ಕೇರೆ ಬಲ್ಲಿ ಓ ಕಾಸು ಅವಲೇದಿಲ್ಲ ಪೋ ಇಲ್ಲ ಪೋ ಪ್ಲೀಸ್ ಇಲ್ಲ ಪೋ ಎಸ್ ಸರ್
ಮಿಸ್ಟರ್ ರವಿ, ಯು ಕ್ಯಾನ್ ಗೋ ನೌ. ಥ್ಯಾಂಕ್ ಯು. ಗುಡ್ ಮಾರ್ನಿಂಗ್ ಸರ್. ಗುಡ್ ಮಾರ್ನಿಂಗ್. ಬಿ ಸಿಟೆಡ್. ಥ್ಯಾಂಕ್ ಯು ಸರ್. ಎನಿ ಎಕ್ಸ್ಪೀರಿಯನ್ಸ್? ನೋ ಸರ್. ರೆಕಮೆಂಡೇಶನ್? ನೋ ಸರ್. ಯುವರ್ ಫಾದರ್ಸ್ ನೇಮ್? ಅಡ್ವೊಕೇಟ್ ರಘುನಾಥ್ ರಾಯರ್. ರವಿ, ಈ ವಿಷಯ ನಿಂಗೆ ದುಂಬೇರೆ ಹೇಳ್ತೀರಿ ಪಾಯ್ಜ. ಯು ಆರ್ ಅಪಾಯಿಂಟೆಡ್. ಸಾರಿ ಸರ್, ಯಾರು ಬರ್ಪೆ. ಪ್ಲೀಸ್. ಕೆಲಸ ಕಾಲೇಜಿ. ಹಾಯ್ ರವಿ. ಹಾಯ್ ರಾಜಾ. ಒಂದು ಈ ರಿಕ್ಷಾ ನಮ್ಮ ಗ್ರಾಜುಯೇಷನ್ ಐನೇರ್ದು ಬೊಕ್ಕ ಕೆಲ್ಸ ಮಸ್ತ್ ತಿರುಗಿ ಓಲ್ಲ ಕೆಲ್ಸ ದಿಕ್ಕಿಸಿ ಕಡೆಗೆ ರಿಕ್ಷಾ ಸೇರಿ ಇತ್ತೆ ಮರ್ಯಾದೆ ಇಡು ರಡ್ಡು ಪುರ್ತು ಬಂಜಾರ ಉನ್ನೊಂದುಲ್ಲೆ ಇತ್ತೆ ಯಾಲ್ಲ ಅಂಚನೆ ಮಾರ ಬೇಲೆ ನಾಡುದು ಸೋತೆ ಅಪ್ಪಗಂಡ ನಿಕ್ ಬೇಜಾರಿಜಿಂಡ ಏನೆಲ್ಲ ರಿಕ್ಷಾಡು ಬೆನೋಲಿ ಅತ್ತ ಅಮ್ಮೇರು ರೆಕಮೆಂಡ್ ಮಲ್ತಿ ಕೆಲಸಗೂ ಹೋಪುಜಿ ಪಂಪಿನ ಹಠ ಸ್ವಾಭಿಮಾನ. ಓಕೆ. ಪ್ರಭಾಕರ, ಮಾಮೂಲ್. ಓಕೆನಾ? ನಾನೇ ಮಾಮೂಲಿ ಕೊರಿದೆ ಮದತ್ ಹೋದನಾ? ಇಲ್ಲ ಇಲ್ಲ, ಆಮೇಲೆ ಬನ್ನಿ. ಆಮೇಲೆ ಬನ್ನಿ, ಮನೆಯಲ್ಲಿ ಮಕ್ಕಳೆಲ್ಲ ಉಪವಾಸವಿದ್ದಾರೆ. ಆಮೇಲೆ ಬನ್ನಿ. ನಾನು ಬಾಸುದಿಯಾನ? ಆಮೇಲೆ ಬನ್ನಿ. ಬರ್ಪೂಜ? ಇಲ್ಲ, ಖಂಡಿತ ಬರ್ಪೂಜ. ಇಲ್ಲ, ಬರ್ಪೂಜಾನ? ಬರ್ಪೂಜಾನ? ನಿಕ್ಲು ನರಮಲ್ ಇರತ್ತೆ ರಾಕ್ಷಸರ ಒಂದು ಪ್ರಾಯದ ನಮಿತ್ತ ಕೈ ಮಾಡ್ಬಾರ ನಾಚ್ಕಂತಿ ನಿಕ್ಲಿಗ ಮುನಿ ಎಲ್ಲ ಆಣುಲೆ ಇದ್ದಾರ ಎಕ್ಕಡದಿಂಚ ಅಜ್ಜರಿಗೆ ಹಾಕೊಂಡು నేను చూందుల్లర నిక్కుల అంజోల ఏ దాదాపండ ఎంకులు ఆనులత్త అయ్యో ఎరానలోల్ల కాపాడలే కాపాడలే
పోలీసు వైద్యులు వస్తావు యాన్ బిగిలి వాడిని సినిమోడు పోలీసు అకులు బిగిలి వాడిన తూదు ఇంకా ఐడియా అయిని ఆడ సినిమోడు విలన్ నకులు సాహిత్యక వాడిని యాన దుమ్మి వస్తే ఏం చేయన ఐడియా ಶಾಬಾಷ್ ಬಾರಿ ಅಡ್ಡೆಗಳು ಹೆಂಗ್ ಬರ್ತಾನೆ ಯಾನ್ ಬರ್ಪೆ ಯಾನ್ ಬರ್ಪ ರಾಧಾ ರಾಧಾ ಬಲ್ಲ ಇಲ್ಲಡೆ ಬಿಟ್ಟು ಬಿಡ್ತು ಬರ್ಪೆ ಬುಡ್ಸಿ ಇಂಗ ದಾನ ಪೋಡಿಗೆ ಮನೋರ ಮತ್ತೆ ನಿಕ್ಕಲು ಉಪದ್ರ ಕುರಿಯಡ ಹೀರೋಲ್ಲ ರತ್ತೆ ರಾಧಾ ನಿನ್ನ ಇಲ್ಲಿ ಬರ್ತೀನಿ ಯಾನ್ ಬರ್ಪೆ ಎಂಚೆಲ್ಲ ಬರ್ತಾರೆ ಬಲೆ ಚಾಪಡ್ದು ಬೋಲೆ ನನ್ನವರು ಬರ್ಪೆ ಅಂದೆ ಹಲೋ ಯಾರು ರಘುನಾಥನ ಶಿವಪೆ ಬಾತೇನಿಯ ಶಿವಪ್ಪ ಮೇಸ್ರಿ ಓಲಲ್ಲ ಮಾರಾಯ ಬಾರಿ ಅಪ್ರೂಪ ಎಲ್ಲ ವಿಕ್ಕಿ ಬರೆಯರೆ ನಿನ್ನ ಮಗ ವಿಕ್ರಮ್ ಫಾರಿನ್ ಹಿಡಿದು ಬರ್ಪೇನಾ ಓ ಐಸಿ ಐಸಿ ಆನಂದ್ ಕೊಂಟೆ ಒಂದು ಬಲ ಓಕೆ ಯಾನ್ ಡೈರೆಕ್ಟ್ ಏರ್ಪೋರ್ಟ್ ಬರ್ಪೇನ್ ಆನಂದ್ ಅವಳಕ್ಕೂ ಪಾತ್ರಗಪ್ಪ ಓ ಎಸ್ ನಿಘಂಟು ಮಲ್ಪುಗ ಅವ್ ಮಲ್ಲ ವಿಷಯ ನಿಘಂಟು ಮಲ್ಪುಗ ಎಸ್ ಎಸ್ ರೈಟ್ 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 ದಾನಿಗೆ ಇವಪ್ ಮೇಸ್ರಿನ ಫೋನು ಅಂದೆ. ఆయన ಮಗೆ ವಿಕ್ರಮ್ ಫಾರಿನ್ ಹಿಡಿದು ಬರ್ಪಿಗೆ ಅಂಚ ಪಿರೋಪೋಪಿನ ಹಿಡಿದು ದುಂಬು ಸತ್ಯನ ಮದ್ನ ನಿಶ್ಚಯ ಮಲ್ಪುಗ ಯಾನ್ ಒಪ್ಪಿಯನ್ ಆಣ ನೀರು ತೂತಾರ ಎಲ್ಲಿಡೊಂಜಿ ಫೋಟೋ ತೂತೆ ಪೊರ್ಲು ಗಂಟಿತ್ತೆ ಎಡ್ಡ ಜಾಬುಡುಲ್ಲಿ ಕೈ ನಿಲ್ಕೆ ಸಂಬಳ ಬರ್ಪುಂಡು ಎಡ್ಡ ಕುಟುಂಬ ಬೊಗದಾನೆ ಆಂಡ ಅಣ್ಣದಾನೆಯ ಸತ್ಯ ದಾಯ ಮಗ ಬುಲ್ಪ ದಾಲ ಹತ್ತಿಚ್ಚು ದಾಲ ಹತ್ತಿಚ್ಚು ಕೃಷ್ಣ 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 ಎಕಡೆ ಬೈದಾನ ಅಂದು కృష్ణ మొరణి అన్న పప్ప నీకు మస్తు నిరియరత ఇంకేది బేజారు అడుగుతుండా అవందు అండ్ ఏనన్నా ఇడే తిరుపను కృష్ణ యానుంజి విషయ పన్పే నీకు బేజారి జత ಈಜಿ ಬೇಗ ಬನ್ ಕೃಷ್ಣ ಎನ್ನ ಪಪ್ಪ ಬೇತೆ ಆಣನು ತೂದು ಮದ್ವೆ ಮಲ್ಪಡುಂದುಲ್ಲೇರು ಆಣು ಫಾರಿನ್ ಉಡುಪುನಿಗೆ పొర్లులో ఉల్లేగే ಐಕ್ ಎಂದಾನೆ ಹೊಲ್ಪಡು ಕೃಷ್ಣ ನಿಕ್ಕಿ ವಿಷಯಕ್ಕೆಂದು ಬೇಜಾರಾಪಯ್ಯ ಈ ಉಂದಿನ ಪಂಡಗತ್ರ ಅದು ಇಡೇ ಬರೇ ಪನ್ಯ ನಮ್ಮ ಪಾತೇರ್ನ ನಿನ್ನ ಪಪ್ಪ ಮಿನಿ ತುಯಡ ನನ್ನ ಖಂಡಿತ ಬತ್ಕರೆ ಬಿಡೇರಿ ಸತ್ಯ ಯಾನ್ ಬರ್ಪೆ ಕೃಷ್ಣ ಕೃಷ್ಣ ಎನ್ನ ಮನಸ್ಸೆಡುತ್ತರ ಆಸೆಲು ಪಂತೆ ಕೇಂದುಪು ನಿನ್ನ ಮನಸ್ಸೆಡೆ ಪೂಜೆ ಮಾಡ್ತಂದಿಲ್ಲ ಕೃಷ್ಣ ಸತ್ಯ ಅಂದು ಕೃಷ್ಣ ಈ ಎಲ್ಲ ಕೈ ಬಿಡೋಡ ಈ ಆನೆ ಕಾಲಿ ಕಾಗುಜುಡು ಚಿತ್ರನ್ ಮಾತ್ರ ಬಿಡ್ಪಾದು ಅಂಡ ಅಂಡ ಮನಸ್ಸು ದಾಯಿ ಅರ್ಥ ಮಲ್ತಂದು ಜಾ ಸತ್ಯ ಒಕ್ಕಡೆ ಆವೇಶುಡು ಬಾಯಿಗೆ ಬತ್ತಗ ಪಾತೇಡ ಸತ್ಯ ಈ ನನ್ನ ಪ್ರೀತಿ ಸಾಂಕದಿನ ನಿನ್ನ ಪಪ್ಪನ ಅಮ್ಮಲ್ಲ ಏನಿಲ್ಲ ಸತ್ಯ ಎಂಕಿ ಬೋಡು ಕೃಷ್ಣ ಎಂಕಿ ಬೋಡು ಈ ನಟ್ಟೊಂದು ತಿನ್ನಲ್ಲ ಮಲ್ಲಿಜಿ ಎಂಕಲ ಒಂಜಿ ಜೋಳಿಗೆ ಕೊರು ಕೃಷ್ಣ ಈ ಒಂಜಿ ಕೈಲು ತೆಲಿ ಬಂದಾಗ ಎಂಕ ಅರ್ಧ ಕೈಲು ಕೊರು ಕೃಷ್ಣ ಯಾ ನಿನ್ನ ಕಾರ್ ಬತ್ತು ಎಂದಾದ ಮಲ್ಕೊಡು ಸತ್ಯ రవి ఇది ఇంచెని సత్యన విషయుడు కొరగొందిత్తాడా కష్ట దూరాపుండి పన్లే ರಾಧಾ ಎಂಕೆಂಚಿನ ಮಲ್ಪಡ್ ಬಂದೆ ತೆರಿಯುಜಿ ఇది ధైర్యుడు సత్యన విషయను ఇన్న పప్పడ పాతిర్ನ ಎಡ್ಡತೆ ಅರೆಗ್ ಈ ವಿಷಯ ತೆರೆದು ಪೋಂಡ ಆರ್ ಖಂಡಿತ ಒಪ್ಪಿಗೆ ಕೊರೆಯರು ಪಾಪ ಆಲ್ ದಾಲ ತೆರಿಯಂದಿನ ಬಾಲೆ
ಕೃಷ್ಣನ ಮಸ್ತ್ ಪ್ರೀತಿ ಮಲ್ತೊಂದುಲ್ಲ ರವಿ ಇರು ಒಂಜಿ ಪಾತರ ಇರ್ನ ಪೊಪ್ಪಳಕ್ಕೆ ಏನಂದನೆ ಖಂಡಿತ ಅಂಚ ಪನ್ನಡೆ ಒಂಜಿ ವೇಳೆ ಸತ್ಯನ ಮಿತ್ತಿದ ಪ್ರೀತಿಡು ಈ ಮದ್ವೆಗೆ ಒಪ್ಪಿಗೆ ಕೊಯ್ಯರ್ಲ ಯಾವು ಇದು ಕೇಂಡು ತುಲೆ ರಾಧಾ ಅಂದು ರವಿ ಪಪ್ಪ ದಾನೆ ಸತ್ಯನ ಮದ್ವೆದ ವಿಷಯಡು ಎಂಕೊಂತ ಪಾತ್ರ ಇರ್ತೇನೆ ದಾನೆ ಎಂಜಿನ ವಿಷಯ ಮದ್ಮೆ ಅಪ್ನಾಲ ಹಾಲು ಅಲ್ಲಡಲೊಂಜಿ ಪಾತ್ರಕ್ಕೇನು ನೆಡ್ಡತ್ತೆ ನೆಟ್ಟ ಅಳ್ಳಕ್ಕೇನದಾದುಂಡು ಯಾಂದಾನೆ ಕುಂಟಗು ಕುರುಡಗ ಕೈ ಜನ ಮದ್ಮಲ್ತ್ ಕೊರಂದುಲ್ಲನ ಶಿವಪ್ಪ ಮೇಸ್ತ್ರಿ ಪಂಡ ಬಾರಿ ಮಲ್ಲ ಜನ ಆಯನ ಮಗೆ ವಿಕ್ಕಿ ಫಾರಿನ್ ಹಿಡಿದು ಬೈದಿನಾಯಿ ಎಡ್ಡೆಡುಪ್ಪಲು ಮರ್ಯಾದೆಡುಪ್ಪಲು ಪಪ್ಪೋ ನಿನ್ನ ಕೆಲಸ ತುಲಪೋ ಈ ಮದ್ಮೆ ಸತ್ಯಗ ಇಷ್ಟ ಇಜ್ಜಿ ದನೆ ಈ ಪನ್ನೊಂದುಲ್ಲನತ್ತ ಆಲೆ ಪನ್ನೊಂದುಲ್ಲಲ ಆಲೆ ಪಂಡು ದನೆ ದನೆ ಪಂಡ ಎಲ್ಲ ಪಾತ್ರ ಮೀರ್ನ ಧೈರ್ಯವತ್ತನಲ್ಲಿಗ ಸತ್ಯ ಸತ್ಯ ರವಿ ಪನ್ಪಿನ ಪಾತ್ರ ನಿಜನಾ ರವಿ ಪನ್ಪಿನ ಪಾತ್ರ ನಿಜನಾ ಅಂದ್ ಕ್ಯಾಂಡ್ಯಾನ್ ಪಕಡಿನ ಮದ್ವೆ ಪಲ್ಗ್ಯಾಲು ಕೃಷ್ಣನ್ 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 ಏನ್ ಕೃಷ್ಣೆ ಆ ಕೃಷ್ಣೆ ನೋ ಆ ಕೃಷ್ಣನ್ ಪದನ್ ಮೂಲ ಮೂಜಿ ಪಡ್ತು ಮಾಡೋ ಸ್ವಲ್ಪ ಪಲ್ಗನ ಸಾಧ್ಯಜ್ ಇಂಪಾಸಿಬಲ್ ಸಾಧ್ಯನೆಜ್ ఇట్టే వంటి ఆరాముడు లేరు డాక్టరే దాని పండారు ఆర్న మనసుకు దాల బేయిన కూరుండా ఆర్న జీవకు తొందర ఉండి పంపారా అవు డాక్టరే ఆర్న మనసుకు ಒಂಜಿ ಚೂರು ಬೇಜಾರಾವಂದಿ ಲೆಕ್ಕ ಇಂಕ ತೂವನು ಸತ್ಯ ಸತ್ಯ ഇനി മുട്ടനിട ഞാൻ ദാലാക്കേണ്ടു മക അത് ഇനി എന്ന പാത്ര നടപ്പാവെ പണ്ടത് ഭാഷ കുරු മക ಎಂಚಿನಮ್ಮ ಪನ್ಲೆ ಸತ್ಯ ನಿನ್ನ ಪಪ್ಪ ಎಂಚಾಂದ ನಿಕ್ಕ ತೆರು ಆರು ಮರ್ಯಾದೆಗೆ ಬೋಡಾದ ಜೀವ ಬಿಡ್ಪಿನಾರೆ ಅವಿಗೆ ಬೋಡಾದ ಕೃಷ್ಣನ ಮದತ್ ಬಿಡು ಮಗ ಎನ್ನಡಾವಂದಮ್ಮ ಎನ್ನಡಾವಂತ ಯಾನ್ ಕೃಷ್ಣನ ಮದತಿದ್ದು ಖಂಡಿತ ಬದುಕೈ ಸತ್ಯ ತೂಲ ಮಗ ಈ ಇಂಚ ಹಠ ಕಟ್ಟ್ಯಾಡ ಅದು ಖಂಡಿತ ಬದುಕಾಯಿರಿ ಮಗ ಖಂಡಿತ ಬದುಕಾಯಿರಿ ಅಮ್ಮ ಪ್ಲೀಸ್ ಎಲ್ಲ ಅರ್ಥ ಮಾಡ್ತಲ್ಲಿ ಓಡಾಡಿ ಎಲ್ಲ ಕರ್ತದ್ಗೆರ್ಲಿ ಅಡ ಕೃಷ್ಣನ್ ಮಾತ್ರ ಎಲ್ಲ ದೂರ ಮಲ್ಪಡಮ್ಮ ಆವಡ ನಿನ್ನ ಇಷ್ಟದ ಲೆಕ್ಕನೇ ಆವಡ ಈ ಕೃಷ್ಣನ್ ಮದ್ನಾದ ಸುಕೊಟ್ಟು ಕೊಡು ನನ್ನ ಮುಂಡದ ಕುಂಕುಮ ಮಾಡಿದಲ್ಲ ಮಲ್ಲೇಶಿ ಸುಕೊಟ್ಟು ಕೊಡು ಮಗ ಸುಕೊಟ್ಟು ಕೊಡು ಅಮ್ಮ ಯಾನ್ ಈ ಪಂಡೆ ಲೆಕ್ಕನೆ ಕೇಳಿ ಅಮ್ಮ ಕೂಟು ಪಡಮ್ಮ ನೋಡು ನೋಡು ಗೋಪಿ ನಿನ್ನ ಮಗನ ಲೂಟಿಯ ಹೋಟೆಲ್ ಬಂದು ಮಾಡುತ್ತಾನೆ ಬಾರಿ ಗಲಟೆಯ ನೋಡು ನೋಡು ಗೋಪಿ ಜೈ ಶ್ರೀರಾಮ್ ಆಡ ಇಂಡಿಯಾ ತೆಲ ಶನಿವಾರ ಬಲೆ ಚಾವುಂಡ ಬಾಲ ನಾನೇನ ಕಣ್ಣು ಪಡದನ ಒಂದು ಹೋಟೆಲ್ ಅತ್ತ ಬಲೆ ಕಲ್ಲಿ ನಾತ್ತು ಒಂದು ಪುಟ್ಟ ವೆಚ್ಚ ಪರಬ್ಬಗೆ ಸರ್ ಸಾಯ ಕರ್ಮ ವೈಪು ಏತು ವೈಪು ಸಾವು ಭಯ ಭಯ ಸೀನಿಯರ್ ಅದೊಂದು ಬಾಲ ಸೀನಿಯರ್ ಪೋಡಿ ಗೋಳಿ ಬಜೆ ನೀರು ರಜೆ ಬೆಚ್ಚ ಬೇತೆ ಬೇಚ ಬೆಂಚಿ ಮೇಜಿ ಕೂಚಿ ಮಾತಾಡ ನಾನು ತಿನ್ಪರ ಆ ತಿತ್ತಿನ ಮಾತ ಪಂಡೆ ಪರವೇ ಬೇದಾದನ್ನು ರಾಗೋಯ್ಪು ಈ ಹೋಟೆಲ್ ನಿನ್ನ ಸ್ವಂತನ ಮಗ ಅಂತ ಯಾನ್ ತಿನ್ನಗಿರೆ ಗೊತ್ತಾ ಬುಜ ನಿನ್ನ ಅಮ್ಮೆದ ಅಲ್ಪೆ ಅಮ್ಮೇರೆ ಕ್ಲೀನರ್ ಪ್ಲೇಟ್ ಗ್ಲಾಸ್ ಮಧ್ಯೆ ಎಕ್ಕುವೆ ಹೊರಾರ ತಿಂಡಿದ ಭಟ್ರು ಬತ್ತಿನ ಪೋಡಿಲ ಮುಟ್ಪೇರು ಅಣ್ಣ
ಹಾಲು ಬಂತು ಹಾಲು ಬರ್ತಾ ಬರ್ಲಿ ನಾಳೆ ಕಾಯೋದು ನಾಟು ಅದೇ ಈಗ ಚಾಯ್ ಇಲ್ಲ ಈಗ ಚಾಯ್ ಇಲ್ಲ ವಿಶ್ರಾಂತಿ ಬರ್ತು ಬೋರೆ ಕಾದ್ ಬರ್ತಿ ಮೇರಿ ಬಣ್ಣಗ ಯಾಪಲಂದಿರಿ ಚಾಯ್ ಇಲ್ಲ ವಿಶ್ರಾಂತಿ പൊന്നു ಅಜ್ಜರೆ ಎಂಕ್ಲೆಲ್ಲವರ್ ಪಂಡ ಮತ್ತೆ ఇందెక్కి నీకు నా అత్తమ్మ నాకు ఒప్పియ కొద్దిరట ಎನ್ನೊಮ್ಮೆ ನೀವು ಒಪ್ಪಿಗೆ ಕೊಡ್ದಿರ್ಟ ಎನ್ನೊಮ್ಮೆ ನೀನು ಪಾತದ ಎಡೇನ ಗುರುತು ಕಡ್ಲೆದ ಪೊಡಿಟ್ಟು ಮುರ್ಕಾದು ಬೆಟ್ಟೆ ನೀಡಿ ಎನ್ನ ಮೆರಳಂಚಿರಿ ఆవాడు ఆవాడు పెద్ద కంచాడు ಪರ್ಮನೆಂಟ್ ಪ್ಲೇಸ್ ನಾತು ಬೇರೆ ಗಾಡ್ ಬಂದು ತರ್ಪ ಗಾಡ್ ಬಂದು ತರ್ಪ ಜೈಲು ಗುಲ್ಲವ ತೆಪ್ಪು ಗುಲ್ಲವ ಮಲ್ಲು ಮಲ್ಪವ ರಿಂಗ್ ಮಲ್ಪವ ಪೊಲೀಸ್ ತರ್ಪವ ನಿನ್ನ ಅಮ್ಮೆ ದಾಮು ಊರುಡು ಪಣ್ಣೊಂದು ಬರಂದಿಲ್ಲ ಎಂಚಿನ ಗೊತ್ತುಂಡ ಬೇರೆ ನೀರಾತನದು ಬೇರೆ ಯಾನ್ ಕೊರ್ಪಿನ ಬೆತ್ತ ಕೊರ್ಪಿನತ್ತ ಮೂಜು ವಾರದ ಪೇರ್ದ ಕಾಸು ಬಾಕಿದಿದ್ದು ಮಲ ಮಲ್ಲ ಪಣ್ಣೊಂದು ಬರಂದುಲ್ಲೆ ನಿನ್ನ ಅಮ್ಮೆ ದಾಮುಡಪ್ಪನ್ ಬಿ ಕೇರ್ಫುಲ್ ಬನ್ ನಿಕ್ಕು ಗೊತ್ತುಂಡತ್ತ ಎನ್ನ ಬೋಗಿನ ಅಮ್ಮೆರ್ನ ಮೆಗ್ಗೆನ ಮಗೆ ಎಂಪಿ ಒಂಜಿ ಫೋನ್ ಮತ್ತಂಡ ಯಾವ ರಪಕ್ಕ ಬರ್ಪುಣ್ ಪೊಲೀಸ್ మీరు పేరు ఎక్కడ కొడుతుపోతాను నేను ಬೇಗ ಬರ್ರೆ ಬಂಡ ಎಂಪಿನ ಫೋನ್ ಬೈದು ತೋಜುನ್ ತೋಜರ್ನ ಯಾನ್ ಪೋಪ ಅವಂಡ ಮೇರಿ ಅಮ್ಮೆ ಹೋದರು ಹೊರಗೆ ಬಾ போயிரு அது யாப்பற என்னமே பத்தல நீ ಮೊಲ್ಲமே பத்தல நீ ಮೇರಿ ಮೇರಿ ಅಡಿಕರ ಉಂಡಿ ಮೂದಿರ ಗೊತ್ತೇ ಮೂದಿ ಇವಾಗ என்னமே ಉಂಡತೆ ಬಜಿ ಮಂಗೆ ಕಾಗದ ಕಾತದ್ರಲ್ಲ ಗೊತ್ತೇ ಬಜಿ ಮಲೆ ಮಂಗೆ వా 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 నికల ఇక్క మాత తూడాగా ఎంక నా అన్ని ముందనే పాపం మరబ హనీమూన్ పోతుంది మేరీ నమ హనీమూన్కు సింగపూర్ పోండ ఎంచ సింగపూರ್ ಕೊಚ್ಚಿ ಹಾಂಗ್ಕಾಂಗ್ పోయి ಹಾಂಗ್ಕಾಂಗ್ సింగపూర్ పోಂಡ ಸಾಧಾರಣ ನಮ್ಮೆ ನಡೋದಿ ಓಡ ನಂದಿ ಗುಡ್ಡೆಗಿ ಜಾನ್ದಾನೆ ದಾಮ್ ಹೋಟೆಲ್ದ ಕ್ಲೀನರ್ ಏನನ್ನು ಪತ್ತದು ಗುದ್ದುದು ಕಡ್ಲೆ ಪೊಡಿಟ್ಟು ಮುರ್ಕಾದ ಬೆಚ್ಚ ಎಣ್ಣಿಡು ಚಿಂಗದ ಪುಡ್ಪಡ ಮಗ ಕೂಡ ಕೇಸಿಡ್ದು ಕಾತಲಾಕವಡ ಉತ್ತುಲಗ ಉತ್ತು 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 ಕೇಸಿಡ್ದು ಕಾತಲಾಕವಡ ಮಗ ಅವು ದೇವರ ತಪ್ಪಿ ಆಟೋ ಗಜಬ್ ಕಾರ್ ರಿಪೇರ್ ಮಲ್ತು ಕೋರ್ಟ್ ಬತ್ತಮಲ್ಲ ಹೌದು ಸರ್ ಕೋರ್ಟ್ ರೋಡ್ ಎಕ್ಸ್ಕ್ಯೂಸ್ ಮೀ ಸರ್ ಇರ್ನ ಬಾಡಾಯಿ అని 17 ರೂಪಾಯಿ ಸರ್ ಒರಿದ್ 9 ರೂಪಾಯಿ ರವಿ ಎರಡು ಕೇಂದ್ರ ರಿಕ್ಷಾಡ್ ಬೆನ್ನೊಂದಿಲ್ಲ ಬೆನ್ನೀರ ಎರಡಲಕ್ಕೆ ಏನು ನಗತ್ತಜ್ಜಿ ಪಪ್ಪ ಐಕ್ಯನವೇ ಕಲ್ಪಾಯಿ ನಿನ್ನ ನಾನು ಕಲ್ತಿಂದ ರಿಕ್ಷಾಡ್ ಬೆನ್ನೇರ ಬಲ್ಲಿಂದು ವಾಪುರ ನೋಡ್ಲಿ ಇಜ್ಜಿ ಆಂಡ ಜನಕ್ಕೂ ದಾರ ಬಂದಿರೋದು ಗೊತ್ತು ನಮಗೆ ಈತ್ ಮಲ್ಲ ಅಡ್ವೊಕೇಟ್ ರಘುನಾಥ್ ರಾಯರ್ನ ಮಗಿಗೆ ಈತ್ ಮಲ್ಲ ಅಡ್ವೊಕೇಟ್ ರಘುನಾಥ್ ರಾಯರ್ನ ಮಗಿಗೆ ಎಡ್ಡೆಡ್ ಬರೋದಿಲ್ಲ ಈನಿಯೇ ಈ ಕೆಲಸ ಉಂಟ ಎಸ್ ಸಾಧ್ಯಜಿ ಪಪ್ಪ ರವಿ ಪಂತೆ ಮನೆ ಪಂತೆ ಕುಲ್ಲು ಮಗ ಮನ ಉನು ಸೀತಾ ಈ ಮನಿ ಪಂದಕುಲ್ಲು ರವಿ ಎಲ್ಲ ನಿನ್ನ ತಂಗಡಿನ ಮದ್ಮೆದ ನಿಶ್ಚಯದ ದಿನ ಮಲ್ಲ ಕುಟುಂಬದ ಮರ್ಯಾದ ಎಲ್ಲ ಮಿನಿ ಅಕಲ ಈ ವಿಷಯ ಗೊತ್ತಾದ ಪೋಂಡ ಓಹೋ ಈ ದಾದ ಪನೊಂದುಲ್ಲರಂದು ಎಂಕ ಅರ್ಥಾಡ್ ಪಪ್ಪ ಏನಾರ್ ದಾದಿರ್ನ ಮರ್ಯಾದೆಗೆ ಧಕ್ಕೆ ಬರ್ರಿ ಬಲ್ಲಿ ಅಂಚಾಡ್ಡ ಈ ಮದ್ವೆ ನಿಶ್ಚಯ ಕರಿಬೊಕ್ಕನೇ ಇಲ್ಲ ಬರ್ಪೆ ರವಿ ಉಂಟು ಅಣ್ಣ ರವಿ ಸತ್ಯಕ್ಕೆ ಬೋಡಾದ ಪಪ್ಪ ಪಂಪು ನಿನಕೇನು ಮಗ
ಸಾಧ್ಯಜಮ್ಮ ಎಂಕ್ ಬೇತ ಬೇಲೆ ತಿಕ್ನೇಟ ಯಾ ರೆಕ್ಷಡ್ ಬೆನ್ಪಿನ ಉಂತವ ಅಮ್ಮ ಒಂದು ನಟ್ಟು ನತ್ತಮ್ಮ ಬೆಗರ್ ಸೆಂಟ್ರಿ ಬೆನ್ಪಿನಿ ಒಂಜಿ ವೇಳೆ ಯಾನ್ ಏರಿಂದ ಅರಡೇರ್ಲ ಕೇಂಡೇಡ ಓಡಾಂಡ ಅರ್ನ ಮಗನೇ ಹತ್ತೊಂದು ಪನ್ನಡು ಎಂಕ್ ದಾಳ ಬೇಜಾರಿச்சு Hey Ravi, this is the last warning for you. ಯಾನ್ ಪನ್ಲಕ ಮಿನಿ ಕೇಂಜ ಪಂದಾಂಡ ಈ ಇಲ್ಲಡು ಒಂಜಿ ನಿಮಿಷಲ ಉಪ್ಪರಬಲ್ ಎಸ್ ಅದೇ ಇದು ಎಂಚಿನ ಪನೊಂದುಲ್ಲಾರು ಅಂಚೆ ಪನೋಡೆ ಪುಚ್ಚಿ ಮಗ ಶೆಂಗ್ಲೇನ್ ಬಿಡ್ದು ಪಾಡ ಪಪ್ಪ ಪನ್ಪಿನ ಕೇನು ಮಗ ಒಂದು ಇಲ್ಲತ್ತಮ್ಮ ಜೈಲೆ ಹಕ್ಕಿಲೇನ್ ಸಾಂಗುನ ಪಂಜರ ಮೂಲ ಏರೆಗ್ಲ ಸ್ವಾತಂತ್ರ್ಯ ಇಚ್ಚಿ ಇತ್ತ ಎಂಕ್ ಸ್ವತಂತ್ರ ಟಿಕೆಟ್ ಎಂಜಿನ ಬೇಲ ಮಲ್ಪೋಲಿ ಒಡಲ ಪೋಲಿ ರವಿ ಪೋಡ ಮಗ ಅಂದೆ ರವಿ ಪೋಡ್ತದೆ ఆయన ఉండాలి రవి రవి ಸೀತಾ రవి రవి ವಿಕಿ ಕಂಡದಾಯ್ತು ಪಾಲ್ ಸರಿ ತುಲ ಎಂಚ ಪಣ್ಣು ಒಪ್ಪಿಗೆನಾ ಓಕೆ ಡ್ಯಾಡ್ ನನಗೇನ ಬದ್ದರದ ಆಲೋಚ್ ಎಂಕ್ಲೆಗೆ ಒಪ್ಪಿಗೆ ಎಡ್ಡಂದಿನೊಂಜಿ ದಿನ ದೀಪಿನಿ ಮದ್ಮೆಗೆ ದಿನ ನಿಶ್ಚಯ ಮಲ್ಪುನು ಬೊಕ್ಕ ನಿನ್ನ ಮಗಳಿಗೆ ಏತ್ ಬಂಗಾರ್ ಪದ್ದೆ ಮಲ್ಪದ ಬಾಡುವ ಈ ಪಾಡ್ ಪೂರಾ ನಿಕ್ಲೆಗ್ ಎಂಕ್ಲೆ ಬಡ್ಚಿ ಬಂಜರಣ ಈ ಎಂಚ ಬನ್ಪನ ಅಂಚನೆ ಮಲ್ಪ ಕದಾನೆ ಅಣ್ಣು ಒಂದ್ ಫೋಟೋ ತೆಪ್ಪು ನಿನ್ನ ಮದ್ಮೇದಾನೆ ಬೈಯದಿ ಕಾಯ್ ಫಸ್ಟ್ ಕ್ಲಾಸ್ ಸ್ವಲ್ಪ ಯಾನು ಜನ ಓಡಿಗೆ ಆಪುಜಿ ಫಸ್ಟ್ ಕ್ಲಾಸ್ ಪನ್ಲೆಕ್ಕ ಮುಕ್ಕಲು ಮತ ಏರಿಂದು ಪರಿಚಯನೆ ಮಲ್ತಿಜ ಯಾನ್ ಪರಿಚಯ ಮಲ್ದ ಜತ್ತ ಮೇರು ದಾಮು ಪಂಡ್ ಮೇರೆ ಕೊಂಚ ಹೋಟೆಲ್ ಉಂಟು ಮಲ್ಲ 5 ಸ್ಟಾರ ಸ್ಟಾರ್ ಮಿನಿ ದಾಲಜ್ಜಿ ಕಿಂಜೊಂಜಿ ಪುಗ್ಯ ಬಾಣ ಸ್ಟಾರ್ ಬಾನೋಡು ಸ್ಟಾರ್ಗೆ ಸ್ಟಾರ್ ಬೊಕ್ಕ ಆಪೆದಾರು ಏರು ಮೀಸದಾರ ಮೇರೆ ಜೆಪ್ರಿ ಪೋರ್ ಬೋಲು ಎಂಗ್ಲ ನೀರ ಕರೆ ನಮಸ್ಕಾರ ಎನ್ನ ಬುಡಾಡು ಪುನ್ಸ್ವಾಮಿ ಮೇರ್ನ ಬೊಡೆದಿನ ಅಮ್ಮೇರ್ನ ಮೆಗ್ಗನ ಮಗೆ ಎಂಪಿ ಮಿತ್ ವಾಸ ಬೇಟುಲ್ಲೇರು ಕೊಡೆ ಬಯ್ಯ ಮುಟ್ಟ ಸಭೆಟ್ ಇತ್ತೇರು ಕೊಡೆ ಬಯ್ಯ ಸಭೆಟ್ ಒಯ್ತು ಪಿದಾಯ ನೋಕಿದ್ದಾರೆ ರಘು ಅಂಚಣ್ಣ ಎಂಗ್ಲು ಡಿಸ್ಚಾರ್ಜ್ ಆಪ ಡಿಸ್ಚಾರ್ಜ್ ಡಿಸ್ಚಾರ್ಜ್ ಪಂಡೆ ಇಂಚಿನ ಅವು ಡಿಸ್ಚಾರ್ಜ್ ಅತ್ತಂಕಲ್ ಡಿಸ್ಪರ್ಸ್ ಓಹೋ ಡಿಸ್ಬರ್ಸ್ ಎಕ್ಸ್ಕ್ಯೂಸ್ ಮಿ ಅಂಕಲ್ ಎಲ್ಲ ಮೋತಿ ಮಾಡಿ ಯಾನೊಂದು ಪಾರ್ಟಿ ಅರೇಂಜ್ ಮಾಡ್ತಿದ್ದೆ ಎಸ್ ಅಂಚ ಸತ್ಯನಿ ನನ್ನ ಫ್ರೆಂಡ್ಸ್ ನಕಲಿಗೆ ಇಂಟ್ರೊಡ್ಯೂಸ್ ಮಾಡ್ಕೊಡೋದಿಲ್ಲ ಇಫ್ ಯು ಡೋಂಟ್ ಮೈಂಡ್ ಯಾನಲ್ಲಿ ಲಿತನ್ ಪೋಲಿ ಶೂರ್ ಸತ್ಯ ನನ್ನ ಮಿತ್ತು ನಿನ್ನ ಸೊತ್ತು ಧಾರಾಳವಾದ ತಂಪು ಎಸ್ ಥ್ಯಾಂಕ್ ಯು ಅಂಕಲ್ ಥ್ಯಾಂಕ್ ಯು ಸುಕ್ಕು ಒಂಜಿ ಬಗೆಟ್ ವಿಲ್ಸ್ಲ ತೂತ ಬೆಟ್ಟಿಗೆ ಕೊರು ಅಂದೆ ರವೀಣ್ಣ ಒಂದು ಬಿನ್ನರ್ನ ಕಾರ್ ಇಲ್ಲಡೆ ಪೊಂಡಿಯೆ ಎಂಡನಿಗೆ ಎನ್ನಾಕಲು ಇಲ್ಲುವಲ್ಲೊಂದು ಬಂದು ಯಾನಕಲಿಗೆ ತೋಚ್ಪೆ ಮಾರ್ರೆ ಅಂದೆ ಇನ್ನ ತಂಗಡಿಗೆ ಆಪಿನ ಆನ್ ಬಾರಿ ಲಕ್ಷಣ ಉಳ್ಳಿ ಫಾರಿನ್ ಉಡುಪುಣಿಗತ್ತಾಯ್ ಹಾ ಅವ್ರು ರವಿಯತ್ತ ಮಾರೆ ಇಲ್ಲ ಬರುತ್ತೆ ಸಂಗಡಿ ಮಿಟ್ಟೆ ಆತ ನೀ ಗೊತ್ತಿಜ ಆನ್ ಇಲ್ಲದ ಬಿದಾಯ ಬಡ್ದರಿಗೆ ಇತ್ತೆ ಇಲ್ಲದ ಬಯನೆಂಜಿ ಬಂಜಿದ ಬಡಗು ಬಡ ರಿಕ್ಷಾ ಬಂದಂದುಲ್ಲೆ ಮಲ್ಲಕ್ಕಲ ಜೋಕುಲ್ನ ಅವತ್ತನೇ ಇತ್ತು ಬಂಜಿದ ಬಡಗು ಬಡ ರಿಕ್ಷಾ ಬಂದಂದುಲ್ಲೆ ಮಲ್ಲಕ್ಕಲ ಜೋಕುಲ್ನ ಅವಸ್ಥೆನೇ ಇತ್ತು ದಾನಿ ಮಾಡೆ ಸಾಯ್ಜನಿಕ್
ಗಾಡಿ ಬಿಡು ತಾಯ್ಪನ ಮಾರೆ ಲೆಕ್ಕ ತುಲ ಇತ ಜವನೇ ನಮಸ್ತೆ ಕೈಟ್ ರೆಡ್ ಮುಕ್ಕಾಲಿತ್ತನೆ ಯಾವ ಮುಂಕು ಬಿಡ ಬಾರ್ಪೇರು ಮುಗಿಂದ ಬತ್ ನಟ್ಟುವೇರು ಒಂದು 2 ರೂಪಾಯಿಂದ ಕೊರು ಮಾರ ಪಾರ್ಟಿಗೆ ಲೇಟ್ ಆಪುಂಡು ಸತ್ಯ 9 ರೂಪಾಯಿ ದಕ್ಕಿ ಡ್ರೈವರ್ ಒಂಜಿ ನಾಡುಂದು ಆಸೆಡು ತೂದಾಂಡು ಕಣ್ಣಾದು ಪೂರ ಎತ್ತುಂದೂಡಲು ಒಂಜಿ ನಾಡುಂದು ಆಸೆಡು ತೂದಾಂಡು ಕಣ್ಣಾದು ಪೂರ ಲೋಕೋದ ಸಾರ ಕಣ್ಣೀರು ದಿಲ್ಜದೆ ಕಲ್ಲಾದ ಪೋಂಡ ನೀಲಿ ಬಾನುಡ ಪರಪು ನೀರಡ ತುಂಬುದಿಯ ಪೆನ ಪುಣ್ಯ ಭೂಮಿಡ ಈ ನಾಡುವ ಸತ್ಯ ಓಲುಂಡು ನೀಲಿ ಬಾನುಡ ಪರಪು ನೀರಡ ಹಾಯ್ ವಿಕ್ಕಿ. Hello Vicky, come on, we'll dance. ಓಕೆ ನಮ್ಮ ಡ್ಯಾನ್ಸ್ ಮಾಡ್ಬೇಕನ Yani, please Butchi. ಇಟ್ಸ್ ಆಲ್ ರೈಟ್ Hello. Come on, dance. No thanks. Hey, come on, dance here. Hey, come on, dance here. Come on, dance here. Hey, come on, Murray. Hey. ವಾಟ್ ದ ಹೆಲ್ ಇಸ್ ಗೋಯಿಂಗ್ ಆನ್ ಹಿಯರ್ Nothing here. Dance maru. Company guru bande haate. Wali badu baida mare. ಸತ್ಯ ಎಂಚಿನೊಂದು ಪಾರ್ಟಿಗೆ ಎರಡೊಟ್ಟಿಗೆ ಎಂಚ ಬಿಹೇವ್ ಮಾಡ್ಕೊಂಡು ಗೊತ್ತಿಲ್ಲ ನಿಕ್ಕು ಎಲ್ಲ ಮರ್ಯಾದೆ ತೆತ್ತ ಕಮಾನ್ ಪುರ್ಲು ಪೊಣ್ಣು ತೂವೆರೆ ಮೊರೆ ನಿನ್ನ ಕೆಂಪು ತಾವರೆ ಜಾನ್ ವಿತ್ ಮಿ ಡ್ಯಾನ್ಸ್ಗಿ ಚಾನ್ಸ್ ಒಂದು ರೊಮ್ಯಾನ್ಸ್ಗಿ ಕಿಸ್ ಮಿ ಬೇಬಿ ಕೃಷ್ಣ ಕೃಷ್ಣ ನಿನ್ನ ಕೊರಳದ ರಾಗ ಕೇನಂದೆಯ ನಿನ್ನ ಮೋಹನ ರಾಗ ಕಣ್ಣಲು ನಿನ್ನ ಸಾವಿ ಒಂದು ದಿನ ಕೃಷ್ಣ
ಪೊರ್ಲು ಕೊಂಡು ತೂವೆರೆ ಮೋರೆ ನಿನ್ನ ಕೆಂಪು ತಾವರೆ ಜಾನ್ ವಿತ್ ಮಿ ಡ್ಯಾನ್ಸ್ಗಿ ಚಾನ್ಸ್ ಒಂದು ರೊಮ್ಯಾನ್ಸ್ಗಿ ಕಿಸ್ ಮಿ ಬೇಬಿ കണ്ണ് കട്ടി നനതായ പൊണ്ണേ സൊത്തയാൻ ഐ ലവ് യു മെത്ത കട്ട് കങ്കാല് ആതെ പല്ല പൊണ്ണെ ഡു യു ലവ് മീ ജോയിൻ വിത്ത് മീ ഡാൻസ് കി ചാൻസ് ഉണ്ട് റൊമാൻസ് കി കിസ് മീ ബേബി ಕೃಷ್ಣ ಕೃಷ್ಣ ಕೇಳಲ್ಲ ಉಡಲದ ರಾಗ ಕಲ್ಲದ ಗುಡಿತು ತಿರಿಯಂತೆ ಉಂಟುದ ಕಣ್ಣೀರು ಕೋಜಂದ ಕಾಪುಲ ಕೃಷ್ಣ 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 ಕೊಂಡು ತೂವೆರಿ ಮೋನೆ ನಿನ್ನ ಕೆಂಪು ತಾವರೆ ಜಾನ್ ವಿತ್ ಮಿ ಡ್ಯಾನ್ಸ್ಗಿ ಚಾನ್ಸ್ ಒಂದು ರೊಮ್ಯಾನ್ಸ್ಗಿ ಕಿಸ್ ಮೀ ಬೇಬಿ ಸುಂಟ ನಿನ್ನ ತಿರುಗುನ ಪೊರ್ಲ ದಾಯ ಪೊನ್ನೆ ನರುಗುವ ಈಯನ್ನ ಮೊಕೆದಲ್ಲೆಲ್ಲ ಯಾನೆ ನಿನ್ನ ಮಜನುಯ ಸೊಂಟ ನಿನ್ನ ಕ್ಷವೈಪ ತಿರುಗುನ ಪೊರ್ಲ ದಾಯ ಪೊನ್ನೆ ನರುಗುವ ಈಯನ್ನ ಮೊಕೆದಲ್ಲೆಲ್ಲ ಯಾನೆ ನಿನ್ನ ಮಜನುಯ ಜಾನ್ ವಿತ್ ಮಿ ಡ್ಯಾನ್ಸ್ಗಿ ಚಾನ್ಸ್ ಒಂದು ರೊಮ್ಯಾನ್ಸ್ಗಿ ಕಿಸ್ ಮೀ ಬೇಬಿ ದಾನಿ ಪುರ್ಲಿ ಪಣ್ಣು ತೂವೆರಿ ಮೋನೆ ನಿನ್ನ ಕೆಂಪು ತಾವರೆ ಜಾನ್ ವಿತ್ ಮಿ ಡ್ಯಾನ್ಸ್ಗಿ ಚಾನ್ಸ್ ಒಂದು ರೊಮ್ಯಾನ್ಸ್ಗಿ ಕಿಸ್ ಮೀ ಬೇಬಿ ದಾನಿ ಪುರ್ಲಿ ಪಣ್ಣು ತೂವೆರಿ ಮೋನೆ ನಿನ್ನ ಕೆಂಪು ತಾವರೆ ಜಾನ್ ವಿತ್ ಮಿ ಡ್ಯಾನ್ಸ್ಗಿ ಚಾನ್ಸ್ ಒಂದು ರೊಮ್ಯಾನ್ಸ್ಗಿ ಕಿಸ್ ಮೀ ಬೇಬಿ ಏನೋ ಮಾಡ್ಕೊಡು ಏನೋ ಮಾಡ್ಕೊಡು ಏರ್ಲಚ್ ಇತ್ತಂದ್ರೆ ಏರ್ಲಚ್ ಯಾವ ವರಿ ಇಡೀ ಮಾಡ್ಕೊಡು ಓ ಯಾನತ್ತು ಇಲ್ಲಲ್ಲ ಕಮಾನ್ ಡಾಗ್ do Tammy Moti Tiger Katnai Lepunaga Barpush Yana Barpe Idana Mulkulondini Engandi Airlight Nick Airlight Jara I'm alone. No father, no mother, no sister, no brother. Brother? Ek brother ulle. Ek brother ulle. Ek brother ulle nanu. Ek brother. Ek brother ulle nanu. Ek brother. Ek brother ulle nanu. ಬಾಲೆ ಬಾಲೆ ಈರು ಮೂಲು ಒಂದು ಮಾತದಾದ ಬಲೆ ಏಸಿಗೆ ಲಕ್ಕಲಿಮ್ಮ ಲಕ್ಕಲಿ ಬಲೆ No father, no mother, no brother, no sister,
ಶ್ರಮ ಬರ ಮಂದ್ರಿಕನ ಮಗ ಅಪ್ಪ ಒಕ್ಕಡೆ ಒಂದು ಮಾತ ದಾದ ಬಲೆ ಎಂಚಿನ ಮಾತ ಏಚಿಗೆ ತೂಪಿನಗಲ್ ಮಾತ ದಾದ ಪನ್ವೇರಿ ನಿಗಲೆಗೆ ಅರ್ಥ ಪೂಜ ನಿಕಲು ಜವನೇರು ಮಾತ ಈ ನಾಮುನಿ ಪರಿಯರ್ದ ಎಪ್ಪುಲೆ ಎಪ್ಪುಲೆ ಬಾಲೆ ಬೇಗಲಾಗ್ತಿದಾರ ಬಾಲೆ ಯಾನೊಂಜಿ ಪಾತರ ಪನ್ಪೆ ಈರ್ ಬೇಜಾರ್ ಮಲ್ಪೆರೆ ಬಲ್ಲಿ ತುಲೆ ಈರ್ ಕಲ್ದಿನಾರು ಈರೆಗ್ಗಿ ತೆರಿಯು ಈರ ಪರ್ಪಿನ ಅಭ್ಯಾಸ ಒಂಜಿ ಬಿಡ್ಲಿ ನಿಗ್ ಗೊತ್ತುಜಿ ರಂಗಜ್ಜ ಎನ್ನ ಉಡಲ್ದ ಬೇನೆ ಎನ್ನ ಮನಸ್ಸದ ಬೇನೆ ಮದಪೆರೆ ಬೇತ ಸಾಧಿಯೇ ತೋಜಿಜಿ ಯಾನ್ ದಾದ ಮಲ್ಪೊಡ್ಪಾನ ಹಾ ಅಂಚಾಂಡ ಎಂಕುಲ್ಲ ಪರ್ಯಸರು ಮಲ್ಪೋ ರಂಗಜ್ಜ ಯಾನ್ ಬರ್ಪೆ ಹೆಜ್ಜೆದ ಮಿತ್ತು ಹೆಜ್ಜೆನ ದಿಯ ಪ್ರೀತಿದ ಅರ್ಥ ಕಲ್ಪಾದ ಕೋರಿಯ ಗೆಜ್ಜೆದ ಸ್ವರೊಟು ಈ ಭತ್ತ ಕಣ್ಣು ನೀಲಿಗೆ ಮೋನೆ ದಿನಲ ತಾನೆ ತೂದು ಎಂಕನ್ನ ಚಿಕ್ಕೆ ಎಲ್ಲ ಜೀವ ಪ್ರಾಣ ಕೂಡಲೇದ ನಿಲಿಗೆ ಬಯ್ಯದ ರಂಗ ಮೋನೆದ ನೆಲಿಕೆ ಹುಣ್ಣಮೆ ಚಂದನ ದಿಂಜಿದಿ ಪೋಲಿಕೆ ಸಿಂಗಾರಿ ಪೊಣ್ಣೆ ಕೋಡಿಗೆ ದಾಯ ನಾಚಿಕೆ ದಾಯೆ ಕಣ್ಣು ನೀಲಿಗೆ ಮೋನೆ ದಿನಲ ತಾನೆ ತೂದು ಎಂಕನ್ನ ಚಿಕ್ಕೆ ಎಲ್ಲ ಜೀವ ಪ್ರಾಣ ಕೂಡಲೇದ ನಿಲಿಗೆ
தேனு தூய மல்லாது போயே கண்ணு நீலிகே நாமோனே தினலாதானே தூது என்று நாச்சிகே நீரே என்ன ಜೀವ ಪ್ರಾಣ ಕೂಡಲೇ ನೀಲಿಗೆ ಹೆಜ್ಜೆದ ಮಿತ್ತು ಹೆಜ್ಜೆನು ಧಿಯ ಪ್ರೀತಿದ ಅರ್ಥ ಕಲ್ಪದ ಕೊರಿಯ ಗೆಜ್ಜೆದ ಸ್ವರಟು ಈ ಭತ್ತ ಕಣ್ಣು ನೀಲಿಗೆ ನಾಮೋನೆ ದಿನಲಾದಾನೆ ತೂದು ಎಂದು ನಾಚಿಕೆ ನೀರೇ ನನ್ನ ಜೀವ ಪ್ರಾಣ ಕೂಡಲೇ ನೀಲಿಗೆ ಬಾಲೆ ಬಾಲೆ ಓಹೋ ಸತ್ಯ ಸತ್ಯ ಶಿವಪ್ಪ ಎನ್ನ ಒರ್ತೆ ಮಗಲು ಜಾಗ್ರತೆ ಇಡ್ತು ಅಂತಾನೆ ಈ ದಾಲ ಬೋಡಿ ನಿನ್ನ ಮಗಳ ನನ್ನ ಮಗ ಏನ್ ಹೋದ್ ಹೆಂಗ್ ಬರ್ಬಾ ಈ ದೂರದ ಮದಿಮಾಲಯಿ ಉರ್ಲುದ ಮೋನೆನ ಕಂತಾವದಾಯೇ ಅಂಗೈಡ ನೀಲಿಗೆ ಮದಿರೆಂಗಿದೀದು ಮದಿಮಾಲು ಈಯಾದು ಕೈತಲೆ ಬನ್ನಗ ಈ ಬನ್ನಗ ಅರಳು ಮಲ್ಲಿಗೆ ಅರಳು ರಾಜಾದಿರಾಜ ಶೂರಾದಿ ಶೂರ ಮತಾರ ಚೋರ ಕುಂತ ಮಾನವರಾಯ ಬಹುಪರಾತ್ ಬಹುಪರಾತ್ ಮುಖವನ್ನೇನು ನೋಡುತ್ತೇವೆ ಆ ದುಷ್ಟರಿಬ್ಬರನ್ನ ಎಳೆದು ತನ್ನಿ ಅಪ್ಪಣೆ ಮಾತ್ರ ರಾಮು ಎಂದ್ರೆ ನೀನು ನೀನು ಜಪ್ರಿ ಜಪ್ರಿ ಮುಕ್ತ ಪ್ರೇಮಿಗಳನ್ನ ದಂಡಿಸುತ್ತೀರಾ? ಇಲ್ಲ. ಯಾವ ಮಗ ಹೇಳಿದ್ ಅವರ ಪ್ರೀತಿಗೆ ಅಡ್ಡಿಯಾಗುತ್ತೀರಾ? ಇಲ್ಲ ಮಹಾಪ್ರಭು, ಇಲ್ಲ. ಇಲ್ಲ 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 ಇಲ್ಲ. ನಿಮ್ಮ ತಪ್ಪಿಗೆ ತಕ್ಕ ದಂಡನೆಯಾಗಲೇಬೇಕು. ಯಾರಲ್ಲಿ ಈ ದಾಮವನ್ನು ಕೊಂಡೋಗಿ ಬೆಚ್ಚ ಎಣ್ಣೆಯ ಮನೆಯಲ್ಲಿ ಹಾಕಿ ಜಾಂಬು ಮಾಡಿರಿ.
ಈ ಜೆಪಿಯನ್ನು ಕೊಂಡೋಗಿ ಅಂಬಿಯ ಗುರಿಯಲ್ಲಿ ಮುರುಕಿದಿರಿ. ಮನ್ನಿಸುವುದು ಈ ಮಾಧವರಾಯನ ಡಿಕ್ಷನರಿಯಲ್ಲಿ ಬರೆದಿಲ್ಲ. ಯಾರಲ್ಲಿ ಎಳೆದುಕೊಂಡು ಹೋಗಿ ಎಳೆದುಕೊಂಡು ಹೋಗಿ ಎಳೆದುಕೊಂಡು ಹೋಗಿ. ನನ್ನ ಏಕಾಂತತೆಗೆ ಭಂಗ ಮಾಡಬೇಡ. ತೊಳಗಿಲಿಂದ ಹುಡುಗಿಯೊಬ್ಬಳು ಹುಡುಗಿ ಕೂಡಲೇ ಬರಗೇಳು. ಮಹಾಪ್ರಭು ಕುಶಲವೇ? ದೇವರ ದಯದಿಂದ ಕುಶಲವೇ. ಆದರೆ ನನ್ನ ಕುಶಲ ಸಮಾಚಾರವನ್ನು ವಿಚಾರಿಸಲು ನೀನು ಯಾರು ಕೇಳಿದೆ? ಶಿವ ಶಿವ, ಇದೇನು ವಿಪರ್ಯಾಸ? ಮಹಾಪ್ರಭು, ನನ್ನ ಗುರುತು ಮರೆತು ಹೋಯ್ತೆ. ಕೆಲವೇ, ಯಾರು ನೀನು? ನಾನು ಯಾರು ಸರಿಯಾಗಿ ನೆನಪಿಸಿಕೊಳ್ಳಿ ಮಹಾಪ್ರಭು. ಏನನ್ನು? ಆ ನಿಮ್ಮ ಗೋಂಟು ಮಂಡೆಯನ್ನು ಸರಿಯಾಗಿ ಕಿಂಬಿರಿ. ತಲೆಯನ್ನು ಎಷ್ಟು ಕಿರ್ಮಿದರೂ ಜ್ಞಾಪಕಕ್ಕೆ ಬರುವುದಿಲ್ಲವಲ್ಲ. ಶಿವ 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 ಶಿವ, ಇವನ್ಯಾರು ಅಪಗ? ಮಹಾಪ್ರಭು, ಅಂದು ನೀವು ಶಕ್ತಿನಗರದ ಗುಡ್ಡೆಗೆ ಮೃಗಬೋಳಿಗೆ ಬಂದಾಗ ಗುಡ್ಡೆಗೆ ನನ್ನನ್ನು ಸಂಧಿಸಿದ್ದು ಮಾತಾಡಿಸಿದ್ದು ಒಂದು ನೆನಪಿಗೆ ಬರುವುದಿಲ್ಲವೇ? ಕೆಲವೇ, ಯಾರನ್ನೋ ಪ್ರೀತಿಸಿ ನನ್ನನ್ನು ನಿನ್ನ ಪ್ರಿಯತಮನೆಂದು ಹೇಳಲು ನಾಚಿಕೆಯಾಗುವುದಿಲ್ಲವೇ? ದೃಷ್ಟಿ. ಶಿವ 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 ಶಿವ, ಇವನ್ಯಾರು ಅಪಗ? ಮಹಾಪ್ರಭು, ಪ್ಲೀಸ್ ಬಿಲೀವ್ ಮೀ, ಪ್ಲೀಸ್ ಬಿಲೀವ್ ಮೀ. ನಾತು ಇನಿ ಹಿಡ್ದು ಬೊಕ್ಕ ನಿಕ್ ರಡ್ಡು ತಿಂಗಳು ರಾಜ್ಯ ಓಪಿದಾಯ್ ಇನಿ ಹಿಡ್ದು ಬೊಕ್ಕ ಈ ಹೋಟೆಲ್ ಕ್ಲೀನರ್ ಸಪ್ಲೈಯರ್ ಪೌಲಾಯ್. ಹೊಟ್ಟೆಲ್ಡು ಕುಳಿದು ಕನ ಕಟ್ಟುವನ, ಹೊಟ್ಟೆಲ್ಡು ಕುಳಿದು ಕನ ಕಟ್ಟುವನ ಮಗ ಕುಡ್ಡ. ರಂಗಜ್ಜ ದಾನಮ್ಮ, ರವಿ ಎಂಚವಲ್ಲೇ ರಂಗಜ್ಜ? ಸೌಖ್ಯಲ್ಲರಮ್ಮ. ಹೊರ್ತೊರ್ಪ ಬತ್ತದ ಉಂಪಿನ ಅನ್ನಮ್ಮ, ರಾತ್ರಿ ಬಂದಾಗ ಪೊರ್ತು ಮಲ್ಪಿನ ಈಜಮ್ಮ ಬೇಗ ಬರ್ತೀರಿ. ರಂಗಜ್ಜ, ರವಿಗ ಪಾನ ಆಯ್ ಚೌಲಿ ಮೀಪನಿ ಬೊಚ್ಚಿ ಎಂದು ಆಯ್ಗ ಬೇಗ ಸೀತ ಹಾಕೊಂಡು ಆವಮ್ಮ ಅಂಚಿನ ಬಂತೆ. ರಂಗಜ್ಜ, ಅಮ್ಮ, ರವಿಗ ಪತ್ರಡೆ ಪಂಡಗಿಂದು ಇಷ್ಟ. ರಾಧಾಡ ಪಾನ ಆಯ್ಗ ಒಂತೆ ಮಲ್ತು ಕೊರಿಯರು. ಆವಮ್ಮ, ಜಿಂಜ ಖಾರ ಮಲ್ಪನಿ ಬೊಚ್ಚಿದಾನೆ. ಆವಮ್ಮ, ಯಾನು ಲತ್ತಿ ಇನಿಯ ಯಾನ್ ಪಂತೆ. ರಂಗಜ್ಜ, ರಾಯರೆ, ರವಿ ಇತ್ತೆಲ್ಲ ಮಸ್ತ್ ಬರ್ತೇನಾ? ಇಜ್ಜಿ ರಾಯರೆ, ಆ ರೀತಿ ಬರ್ತಿನ ಬಿಡ್ತೀರಿ. ಹ್ಮ್. ಅಣ್ಣ, ಲೆಟ್ಟದಾಲ ಪಾತೆರೋಚಿ ಬಲ ಸತ್ಯ. ಸತ್ಯ ಕುಲ್ಲು అన్న బొక్కదానండి మధుమేహదు రండి తింగులుడు పిడవురు పోయినారు ಒಂಜಿ ಕಾಗಜಿಲ ಪಾರಿಜರಣ್ಣ ಕಡೆಗೂ ಒಂಜಿ ಕಾಗಜಿ ಬತ್ತಲು ಆ ಕಾಕಜಿ ಎಡ್ಡು ಸುದಿನ್ ಕನ ಬೈದು ಜಣ್ಣ ಆರು ಒವ್ವ ಒಂಜಿ ಆಕ್ಸಿಡೆಂಟ್
ಬಲ ಇಲ್ಲಡೆ ಪೋಯಿ ಸುತ್ತುಬರ್ಕ ಅಕ್ಕಬತ್ತಲು ಅಕ್ಕಬತ್ತಲು ಅಮ್ಮ ഞാൻ ഈ പണ്ടിലത്തിന് കേൾവേ ഇത് കൂട്ടപ്പെടമോ സത്യ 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 താനണ്ടമ്മ ഞാൻ സത്യ ಬಾವಿಗೆ ಬಿದ್ದು ಸಾವು, ರೈಲಿನ ಅಡಿಗೆ ಬಿದ್ದು ಸಾವು, ನೆಂಕಿ ಸಾವು ಕರ್ಮ. ಆ ಪೇಪರ್ ದಿಕ್ಕ ಐಟಿ ಲಾಟ್ರಿದ ನಂಬರ್ ಉಂಟಲ್ಲ ಹೆಂಗೆ ಬಂಪರ ಮರೆ ಬಂಪರ್ ಬಂಪರ್ ಬಂಪರ ಏನೇ ಕರ್ನಾಟಕ ರಾಜ್ಯ ಲಾಟರಿ ಲಾಟರಿ ಆಯ್ತು ಮೇವು ಲಾಟರಿ ಲಾಟರಿ ಸಾರನ್ ಲಕ್ಷಣ 5 ರೂಪಾಯಿ ಮೇರೆ ನಿನ್ನ ಆಪತ್ತಾರು ಆಟ ಫೇಲ್ ಬ್ಯಾಗೆ என்ன டிக்கெட் நீ மேரே அவனு பர்த்தது ஹோட்டல் ದಿಕ್ಕಿಲ್ ಬಾರ್ ಅತ್ತೆ ಮೇರೆ ಬಂಪರ್ ಮಿಂಟ್ ಆಗಡ ತೂಕ ಬಂಪರ್ ನಿಕ್ ನಡು ಮಾರ್ಬಡ್ ಬೋನಲ್ಲ ಆರ್ದ ಹಾಕೊಡು ಹೋಗಬೇಕಲ್ ತೂಕ ಮೇರೆ ದಾ ತೂ ಮತ್ತೆ ಗೆಲ್ದು ಲಟರಿ ಲಾಟರಿ ಲಟರಿ ಲಾಟರಿ ಲಟರಿ ಲಾಟರಿ ಯಾ ಯಾ ಹೆಚ್ಚು 5 ಜಡ್ಡು 2 4 6 5 3 2 ಆಮೇಲೆ ಬಲ ತೂಕ ಹೆಚ್ಚು 5 ಜಡ್ಡು 2 4 6 5 3 2 ಹೆಚ್ಚು 5 ಜಡ್ಡು 2 4 6 5 ಎಂಪಿ ಮಿನಿ ಬತ್ತಿ ನಿನ್ನಂಡ ಎಂಕ್ಲು ಇಲ್ಲಡಿ ಯಾಪಲ ಬತ್ತಿನ ಅಟಗೊಬ್ಬನು ಕುಶಾಲ್ಗ್ ಅಂದು ಇನಿ ಅನ್ನ ತಂಗಡಿ ಡೆಲ್ಲಿರ್ದಿ ಇಲ್ಲಿ ಬರ್ರೆ ಅಂಚೆಯನ್ನ ಬಜ್ಮೆಗೆ ಬಿದಾರ್ದಿ ಇನಿ ಪೇರ್ ಕಣರ ಅಪ್ಪಜಿ ಅವಂದ ಓ ಇಮ್ಮನ ಮಿನಿ ಜತ್ತಲದ ಅನ್ನ ಬಜ್ಬೇಡ ಯಾನ್ ಬರ್ಪೆ ಬರ್ಪೆ ದಾಮಣ್ಣರ ಬರ್ಪೆ ತಾಗಿನಿ ನೀನು ಅಮ್ಮ ನೋಡಿದಾಗಿನ ಪೋ ಕಲ್ಲಮ್ಮ ಇವ ಜಿಲ್ಲರೆ ಅಗಲೇ ಅಗಲೇ 1 ಲಕ್ಷ ಈ ಪುಟ್ಟದು ಮೇರಿ ಮೀತದುಂಡ
ಸಿಂಗಾರಿ ಪೊನ್ನೊಂಜಿ ಮಲ್ಲಿಗೆ ಮುದ್ದೊಂದು ಬನ್ನಾಗ ಕನ್ನಡ ಪುಣಿತ ಬಂದು ಮುಲಕ್ಕಾದ ಬಲತೆ ಆಣೊಂಜಿ ತಿಕ್ಕುನಾಗ ಸಂಜೀವ ಸಜ್ಜಿಗೆ ಬಜ್ಜಿಲು ತಿಂದುದು ಬಲ್ಲತನ್ನ ತಂದೂದು ಚಿಕನ್ ಮಟನ್ ಚಿಲ್ಲಿ ಬಡನ ಸಂಜೀವ ಸಜ್ಜಿಗೆ ಬಜ್ಜಿಲು ತಿಂದುದು ಬಲ್ಲತನ್ನ ತಂದೂದು ಚಿಕನ್ ಮಟನ್ ಚಿಲ್ಲಿ ಬಡನ ಬೆಚ್ಚ ಬೆಚ್ಚ ಕೋಳಿ ಬಜೆ ಆಯ್ತಾ ನಂಕ ಬಜೆ ಏನು ಕಾಣಿಕ ತರ ಬಡುಕೊಂಡೆ ಸಂಜೀರ ಸಜ್ಜಿಗೆ ಬಜ್ಜಿಗೆ ಪರಂದು ಕುರಿತಿನ ತಂದೂದು ಚಿಕನ್ ಮಟನ್ ಚಿಲ್ಲಿ ಬಡುಗನ ಸಂಜೀರ ಸಜ್ಜಿಗೆ ಬಜಲು ತಿಂದುದು ಬಲ್ಲತನ್ನ ತಂದೂರಿ ಚಿಕನ್ ಮಟನ್ ನಿನ್ನ ಅಮ್ಮನನ್ನ ಹಳೆದ ಮುತ್ತು ಕನಕ ನಕತ್ತು ಸಂಗನಕ ಪಾಯ ಕುದೋರೊಂದು ಕಂಕಣ್ಣಿ ಹೊಡೆಯಿತ ಗಾಡಿಯಡೆ ಸಿಂಗಾರಿ ಪೊನ್ನೊಂಜಿ ಮಲ್ಲಿಗೆ ಮುಟ್ಟೊಂದು ಬನ್ನಾಗ ಕನ್ನಡ ಪುಣ್ಯತೆ ಬಂದು ಮುಲಕ್ಕಾದ ಬಲತೆ ಆಣೊಂಜಿ ತಿಕ್ಕನಾಗ ಆಯ್ತಾದ ಪಣ್ಣಂಪುರು ತಿರುಗೊಂದು ನಾಲ್ವರು ಹೋಗಿ ನಮ್ಮ ಸಿಂಗಾಪುರು ಬೊಂಬಾಯಿ ದುಬಾಯಿ ಖಾತಾರ ತಿರುಗುನ ಬೆಟರ್ ಲಾಟ್ರಿದ ಕಾಸಡ ಪೊಂಡೆ ಸಂಜೀವ ಸಜ್ಜಿಗೆ ಬಜ್ಜಿಲು ತಿಂದುದು ಬಲ್ಲತನ್ನ ತಂದೂರಿ ಚಿಕನ್ ಮಟನ್ ಚಿಲ್ಲಿ ಬಡನ ಬಿಚ್ಚ ಬಿಚ್ಚ ಗೋಳಿ ಬಜೆ ಆಯ್ತಾದ ನಂಕ ರಜೆ ಕೇಳಿರ ನರಿಕರಾದ ಬಡುಕೊಂಡೆ ಗಾಡಿಯ ಸಿಂಗಾರಿ ಪೊನ್ನೊಂಜಿ ಮಲ್ಲಿಗೆ ಮುಟ್ಟೊಂದು ಬನ್ನಾಗ ಕನ್ನಡ ಪುಣ್ಯತ ಬಂದು ನುಲ್ಲಕ್ಕಾದ ಬಲತಿ ಆಣೊಂಜಿ ತಿಕ್ಕನಾಗ ನೆನಪುದರ್ದ ಮೇರಿ ಮಹಲ್ ನಿನ್ನ ನೆನಪುಗು ತಾಜ್ ಮಹಲ್ ನೆಹರು ಮೈದಾನಕ್ಕೆ ಕಟ್ಟಿದ ಕಣ್ಣೂರ್ದ ಕಣ್ಣೂರು ನಮ್ಮ ಚಿಕ್ಕನುಗ ನೆನಪುದರ್ದ ಮೇರಿ ಮಹಲ್ ನಿನ್ನ ನೆನಪುಗು ತಾಜ್ ಮಹಲ್ ನೆಹರು ಮೈದಾನಕ್ಕೆ ಕಟ್ಟಿಗ ಕಣ್ಣೂರ್ದ ಕಣ್ಣೂರು ನಮ್ಮ ಚಿಕ್ಕನುಗ ಸಂಜೀರ ಸಜ್ಜಿಗೆ ಬಜ್ಜಿಲು ತಿಂದುದು ಬಲ್ಲತನ್ನ ತಂದೂದು ಚಿಕನ್ ಮಟನ್ ಚಿಲ್ಲಿ ಬಡನ ಬೆಚ್ಚ ಬೆಚ್ಚ ಗೋಳಿ ಬಜೆ ಆಯ್ತಾದ ನಂಕ ರಜೆ ಏನು ನರಿಕದಾದ ಬಡುಕೊಂಡೆ ಸಂಜೀರ ಸಜ್ಜಿಗೆ ಬಜ್ಜಿಗೆ ಪರಂದು ಕುರಿತಿನ ತಂದೂರಿ ಚಿಕನ್ ಮಟನ್ ಚಿಲ್ಲಿ ಬಡುಗನ ಅಣ್ಣ ಮಲ್ಲ ಜನನನ ಮುನಿಯಗೆ ಬಾರನನ ದಿನ ದಿನ ನನ್ನ ಕಾರದು ಕೋಪಿನ ಬರ್ಲು
ಪಾಪ ಕಣ್ಣುಡು ನೆತ್ತರಿದ್ಯ ಅನ್ನಕನ್ನ ನಿಖಲು ಆ ಪಾಪದ ಬಾಲಿಗೆ ಉಚಿತಾಪದ ಮಲ್ಲಿಗಳ ಚೆಂಡುದ ಲೆಕ್ಕ ಹಾತು ಕೊರ್ಲಿಲ್ಲ ಅಂತೆಲ್ಲ ತಕ್ಕ ಮನಿಕಲು ಮೂತಿ ಕಾಸು ತಕ್ಕಲ ಹಾಕೋ ಬುದ್ಧಿದ್ದ ಮನಿಕಲಿದು ಅಕಲೇ ಅನ್ನೇರಿ చాలా పొడిచి ಬಲ இந்த திராட்சை இது ಬಲ ಬರ್ಬುಜರ ಯಾನೆ ಬರ್ಬ ನಾಚಿಗೆ ಆಗ್ತದೆ ನಿಕ್ಲೇದು ನಾಚಿಗೆ ಒಂದು ಪಣ್ಣನ್ನು ಬಲಾತ್ಕಾರದು ಲೆತ್ತ ಮಟ್ಟದ ಇಂತ ಮಟ್ಟ ಪಾತಾರೆ ನಾಚಿಗೆ ವಸ್ತುಗಳು ನನ್ನ ಕೆಲಸ ಬಾರಿ ಮಾಡ್ತಿರೋ ಬಾರಿ ಮಾಡ್ತಿರೋ ಮೊಲ್ಲ ಪುನರೆಂಜಿನ ಮೆ ಪ್ರಭಾಕರ ರಾಧಾ ರಾಧಾ ಈ ವಿಷಯ ರವಿಗೆ ಮಿನಿಸ್ಟರ್ रवि ज्ञान पूरा अरेंजमेंट ला मालतदा पूरा न्याय बदले यानी तप्पाया नाना ತಮ್ಮಯ್ಯ ನಿನ್ನ ಕಾರ್ ಬತ್ತ अरे अरे निकल मुझे ಎಂಚಿನ ಮತ್ತೊಂದಲ್ಲ ಯಾರ ಮೈ ಆ ಬಾಲ ಯಾರ ಮೈ ಪ್ರಭಾಕರ ಅವು ನಮ್ಮ ಕೃಷ್ಣ ಬುಡ್ಲೆ ತುಕ ಬುಡ್ಲೆ ಕೃಷ್ಣ ಪುಲಿ ಕೃಷ್ಣ ಕೃಷ್ಣ ಪೋವೆ ಪೋ ತಂಜನೊಂದು ಜಪ್ಪು ಬಲ ಪೋ
ಎಲ್ಲ ಬೋದು ಕಣ್ಣುಂಡು చెప్పు పండు ತೆರೆಯುವುದು ಜೀವವೊಂದು ತೆರೆಯುವುದು ಸಾರ ಪ್ರೀತಿಗೆ ಬಲಿಯಾದ ಪೋವುದು ದೂರ ತೆರೆಯುವುದು ಜೀವವೊಂದು ತೆರೆಯುವುದು ಸಾರ ಪ್ರೀತಿಗೆ ಬಲಿಯಾದ ಪೋವುದು ದೂರ ಏರು ಮಲ್ತಿ ಪಾಪ ಏರೇರು ಕತ್ತಲೆ ಕಬಿದಾಂಡು ಮುಡುದಾಂಡು ಲೋಕ ನೀಲಿ ಬಾನುಡ ಬರತು ನೀರಿಡ ತುಂಬುದಿಯಪ್ಪೆನಾಯಿ ಪುಣ್ಯ ಭೂಮಿಡ ಈ ನಾಡುವ ಸತ್ಯವೊಂದು ನೀಲಿ ಬಾನುಡ ಬರತು ನೀರಿಡ దాదమలు తొందుల్లారు దాలిచ్చి ఎంచినవు ఎంచిన తూవందుల్లారు దాలిచ్చి ತುಕ ಎಂಕ ತೂವೋಡೆ ರವಿನ ಫೋಟೋ ದಾಯ ತೂವಂದುಲ್ಲಾರೆ ಹಿರ್ನ ಕನ್ನಡ ನೀರು ಸೀತಾ ನಂಗೆ ಇಂಟ ಮಾತ ದಾಯಿಗ ಒಂದುಂಡು ಆ ಪ್ರಶ್ನೆ ನೀರು ಈರಡನ ಕೇಳೋಡಿಗೆ ಸೀತಾ ಅದು ಪೋಯಿ ನೆನ್ ಪಾತ ಇರ್ದಿದ್ದಾನೆ ಪ್ರಯೋಜನ ಆಂಡ ಒಂಜಿ ಮಾತ್ರ ಪಂಪೆ ನೆಕ್ ಮಾತ ಕಾರಣನೇ ಈರು ಓ ಸೀತಾ ಅಂದಿ ಈರೇ ಕಾರಣ ಹಿರ್ನ ಕೋಪ ದರ್ಪ ಯಾನೆ ಎನ್ನ ಎಲ್ಲದೇ ಪಂಪಿನ ಸ್ವಾರ್ಥನೇ ಕಾರಣ ಓ ಪ್ಲೀಸ್ ಸೀತಾ ಪ್ಲೀಸ್ ಮಾಪ್ ಮಲ್ಪಲೆ ಯಾನೆ ಇನಿ ಮುಟ್ಟ ಈರಡ ದನಿದೆತ್ತಿದ ಪಾತ ಇರ್ದಿಚ್ಚಿ ಆಂಡ ಇನಿ ಮಾತ್ರ ಖಂಡಿತ ಪಾತ ಇರ್ವೆ ಹೆಂಗ ಪಾತರೆ ಅವಕಾಶ ಕೊರ್ಲೆ ಸೀತಾ ದಾನ ನಿಕ್ ಹೆಂಗ ದಾಲ ಆತಜಿಯೇ ಯಾನೆ ಏನಿಲ್ಲ ಪಾತರಿಂದ ಕುಲ್ಲುಂಡ ಎಲ್ಲ ಸಂಸಾರದ ಸರ್ವನಾಶ ಆಪುಂಡು ಹೀರ್ನ ಸ್ವಾರ್ಥೋಡು ಏತೋ ಜನಕ್ಕೆ ಅನ್ಯಾಯ ಅಂಡಿ ಕಡೆಕ್ ಎಲ್ಲ ಜೋಕ್ಲಿಂದ ಬಲಿದೆತ್ತನುಂಡು ಆತೆ ಯಾನ್ ಎರಿಗೆ ಮೋಸ ಮಾಡ್ತದೆ ಯಾನ್ ಎರಿಗೆ ಅನ್ಯಾಯ ಮಾಡ್ತದೆ ಸೀತಾ ಇದ್ನ ಪ್ರೆಸ್ಟೀಜಿಗು ಇನ್ನ ಮಲ್ಲದಿಗೆಗು ಬೋಡಾದು ಎನ್ನ ಬಾಲ್ಯ ರವಿ ಇಲ್ಲಿ ಬಿಟ್ಟು ಪೋಯಿ ತಾಳ ತೆರೆಯಂದಿನ ಬಾಲೆ ತಾಜರು ಪೂರ್ತಿ ಜೀವ ಹೊಡಿ ನೋ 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 ಸೀತಾ ನೋ ನನ್ನೆಲ್ಲ ಮುಗಿದಿಚ್ಚಿ
ಜೀವ ಬೇತೆ ಬೇತೆ ಆಂಡಲ ಪ್ರಾಣ ಒಂದೇ ಪಂಡದ ನೆನತದು ಪ್ರೀತಿ ಮಾಡ್ತಿದ್ದಿನ ಕೃಷ್ಣನ್ನ ಸತ್ಯನ್ನ ಬೇತೆ ಬೇತೆ ಮಾಡ್ತಾರೆ ನೀನು ನ್ಯಾಯ ಕೊಡ್ತಿದ್ದಾರೆ ಒಂದು ನ್ಯಾಯವೇ ಅಜ್ಜಾಂಡ ಆ ಭಿಕಾರಿಗೂ ಎನ್ನ ಬಾಲ ಸತ್ಯನ್ನು ಮೊದಲು ಮೊದಲು ಕೊರಡುಂದಿ ಪಂಪಿನ ವಾ ಏರಿಯ ಭಿಕಾರಿ ಏರು ಕೃಷ್ಣನ ಕೃಷ್ಣೆ ಭಿಕಾರಿ ಅತ್ತಿಯೇ ನಮ ನಮ ಭಿಕಾರಿನು ನಮ ಭಿಕಾರಿ ಸುಳ್ಳು ಸರಿ ನೆನಪು ಮಗಳು ಈರ್ನ ಮನ್ಸಡು ದಿಂಗದಿನ ಆ ಸತ್ಯನು ಕೇಳು ಅವು ಬಂದ್ಬಿಟ್ಟು ಸತ್ಯ ಹೋಲ್ ಉಂಡು ಬಂದು ಸೀತಾ ಸೀತಾ ಎಲ್ಲ ಕಣ್ಣೆದುರುತ್ತದೆ ಪೋ ಐಸೆ ಪ್ಲೀಸ್ ನಮ್ಮೋ ನಮ್ಮೋ ನನಲದಾಯಿಗೆ ಪಾಪದ ಪುದೆನ್ನು ಮಂಡೆಡ ಜೀವೊಂದು ಸುಬಗ ಲೆಕ್ಕ ತಿರ್ಗೊಂದಿಲ್ಲ ಪಾಪ ಯಾನಿಂಚಿನ ಪಾಪ ಹೋಲ್ತದೆ ಯಾನಿಂಚಿನ ಅನ್ಯಾಯ ಹೋಲ್ತದೆ ಸರಿ ಒಂಜನ ನೆನಪು ಮಲ್ಪು ನಿನ್ನ ಜವನಾದಿಗದ ಪೊರ್ತುಡು ಈ ಮಲ್ದಿನ ಅನ್ಯಾಯನ ಒಂಜಿನ ನೆನಪು ಮಲ್ಪು ಯಾನಿಂಚಿನ ಮೋಸ ಮಾಡ್ತದೆ ಸರಿ ನೆನಪು ಮಲ್ಪು ಈ ಕೃಷ್ಣಗ ಮೋಸ ಮಾಡ್ತು ಜನ ಏನು ಇಲ್ಲಿ ಇಲ್ಲಿಡಾಲಿ ಯಾನು ಕೋಡಿನ ವಿಷಯ ಪಂಡಿತ ಆ ಜಗನ್ನಾಥರಾಯನ నో ఇదాల పూడిన గట్టించి ఆ జగన్నాథరాయడ మూర్తినాథ్ కాసుండు ఆస్తిండు బంగారుండు బతుకుండు బంగ్లుండు ఎల్లమిని యాన్ పన్న ప్లాన్దలకి నడతాడ ఆ కాసు బంగ్లే ఆస్తి పూర్ణమ్మం ఐదు బొక్క నీకు ఎంచిన కూడా పుర తిక్కుండు ఎస్ ಅಂಡ ಅಣ್ಣಂಕ ದಾದನ ಪೋಡಿಗೆ ಹಾಕುಂಡಿ ನಂಕ ದಾನ ಹೆಚ್ಚು ಕಮ್ಮಿ ಅಂಡ ಲಿಲ್ಲಿ ಡಾರ್ಲಿಂಗ್ ಯಾನು ವಕೀಲೆ ಪನ್ಬಿನ ವಿಷಯ ನಿಕ್ ನೆನಪುಂಡತ್ತ ನಮ್ಮ ಒಂದು ಮಲ್ಪನು ಪಾಪದ ಕೆಲಸತ್ತೆ ಡಾಲಿ ಓಹೋ ಪಾಪ ಪುಣ್ಯ ಇಂದ ಉನ್ನೇನು ಮಾತತ್ತು ಒಂದು ಪೋಂಡ ನಮ್ಮ ಸಯ್ಯನ ಮುಟ್ಟ ಮೂಲೆ ಕೂಡ ಇಂದ ಈ ಪಾಪ ಮಲ್ಪನು ಎರೆಗಾತ್ರ ಏನ್ ಕಾತ್ರಣ ನೋ ನಿಕ್ಕಾತ್ರಣ ನೆವರ್ ಡಾರ್ಲಿಂಗ್ ಈ ಪಾಪ ಮಲ್ಪನು ನಮ್ಮ ಬಾಲೆಗಾತ್ರ ಇಂದ ಎಲ್ಲೆ ನಮ್ಮಡ ಬಂಗ್ಲೆ ಆ ಕಾರು ಯಾನು ಈ ನಮ್ಮ ಪೊರ್ಲುದ ಬಾಲೆ ಏಲಿಲ್ಲಿ ಯಾನ್ ಪಣ್ಣ ಪಾತರಿ ಖಂಡಿತವಾಗ್ಲಕ್ಕೇನ್ವತ್ತ ಅಂಜನೆ ನಿನ್ನ ಪಾಪದ ಬೋಡಾದು ಪಾಪದ ಜಗನ್ನಾಥರಾಯನಿ ಕಿರಿಯ ಜಗನ್ನಾಥ ನಮ್ಮ ಆನೇಡ್ದಿಂತಿಲ ಒಂಜಿ ಇಲ್ಲದ ಕಲ್ಲೆಕ್ಕ ಪನ್ನ ಮೆಗ್ಗೆ ಬಲ ಎಲ್ಲ ಕುಲ್ಲ ಪೂರ ನೀ ಇದಾದ ಪಣ್ಣ ನಿನ್ನ ಆಸ್ತಿ ಪಾಸ್ತಿ ಪೂರ ನಿನ್ನ ಮಗೆ ಕೃಷ್ಣನ ಪುದರ್ಡು ಪಂಡ ಎನ್ನ ಮುಖಾಂತರ ವೀಲು ಬರೆಪೋಡು ಬಲ್ಲೇಜ್ ಬರಕ್ ಎಲ್ಲ ಮೀನಿ ನಿಕ್ಕದಲ್ಲ ಆದು ಪೋಂಡ ಅವ್ರ ಬಲ್ಲಿ ಅಂತೆ ಅವರನ್ನೇ ಬಲ್ಲಿ ಆಂಡಲ ಒಂಜಿ ವೇಳೆ ಆದು ಮಿನಿ ಪೋಂಡ ನಿನ್ನ ಮಗಕ್ಕೆ ಪ್ರಾಯ ಬಂದ ಮುಟ್ಟ ಆಸ್ತಿ ಪಾಸ್ತಿ ಬಂಗಾರ ಬದುಕು ಪೂರ ಎನ್ನ ಪುದರ್ಡು ಪೋಡು ಈ ಪನ್ಪಿನ್ ಅತ್ತ ಈಗ ಬಂದಿರ ಎಂಚ ಬಂದನ ಅಂಚನೆ ದಾಲ ಚೇಂಜ್ ಜಾಲಿ ಕೊಡಬೇಕು ಬಾಳ್ದೇನ ಒಂಜಿ ಲಾಜ್ ಬಾಡ್ಗತ್ತ ಲೆಲಿ ಒಂಜಿ ಲಾಜ್ ಫಾಸ್ಟ್ ನಾಟಿ ಜಗನ್ನಾಥ ಈ ಎಂಚ ಮಂತನ ಅಂಚನೆ ಬರೆಪಾದೆ
ಅಣ್ಣ ನಿನ್ನ ಒಂದು ಪೊರ್ಲುಡು ಸಿಗ್ನೇಚರ್ ಆವಡ್ನೆ ಸರಿ ಅಣ್ಣ ಲಾಸ್ಟ್ ಬ್ಯಾಂಕ್ జగన్నాథ పొర్తు సుమారాండ్ ఇల్లడు నిన్న బుడిది కమల ఒక బాల కృష్ణ కాప్యరాన్ ఈ పిదడ్ నెట్ పిదడ్ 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 పిదాడు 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 మెల్ల మెల్ల జాగ్రత్త గుడ్ నైట్ గుడ్ నైట్ ಪಾಪ ಸರಿಯಾದ ನೆನಪಲ್ಪು ನೆಂಚಿನ ಮಲ್ತದೆ ನೆಂಚಿನ ಪಾಪ ಮಲ್ತದೆ ಈ ಚಾಂಡಾಲ ಕೆಂಗುಡ ಈವನೋಡ ಸೋತು ಸುಣ್ಣಾಂಡ್ಲ ನಿನ್ನ ಅಹಂಕಾರ ನಲ್ಲ ಬರ್ತಜ ಜನ ದಾಯಿಗೆ ಸುಳ್ಳು ಪನ್ನೊಂದಿಲ್ಲ ಆ ಲಿಲ್ಲಿಗೆ ಈ ಭಾಷೆ ಕೊಡ್ತು ಜನ ಇದೆಗೂ ಬೋಡಾದಿಯಾನು ಮತ್ತೆ ಅನ್ಯಾಯ ಮಲ್ತದೆ ಮೋಸನ ಮಲ್ತದೆ ಐಕೆಂಕ್ ದೇವರು ಸರಿಯಾದ ಶಿಕ್ಷೆ ಕೊಡ್ತೇನೆ ಯಾನು ಬದುಕಿಗೆ ಪಂಡದು ಎಂಕ್ ಗೊತ್ತುಂಡು ಆಂಡ ನಮ್ಮ ಬಾಲಲ್ಲಿ ಕೈ ಬುಡ್ಪುಜಿ ಪಂಡದು ಎಂಕ್ ಭಾಷೆ ಕೊರ್ಲೆ ಇದಾದ ಪಾತ್ರ ಅಂತೂ ಅಂತೂ ನಮ್ಮ ಬಾಲ ಅಯ್ಯ ಯಾನ್ ಮೋಸ ಮಾಡ್ತಾನ ಈ ಕೊರ್ತಿನ ಭಾಷಣಿ ನಡಪಾದನ ಅಂತು ನೀನು ನಿನ್ನ ಮಗೆ ಈ ಪ್ರೀತಿಡು ತಾಂಕದನ ಅಜಿಷ್ಟ ಇನಿ ಅಂತು ನಿನ್ನ ಕೈತೆ ನಿನ್ನ ಸಂಸಾರದ ಸರ್ವನಾಶ ರಘುನಾಥ ಇತ್ತನಿಗೆ ಗೊತ್ತಾಣ ಸತ್ಯ ಓಲುಂಡು ಸತ್ಯ ಓಲುಂಡು ಸತ್ಯ ಓಲುಂಡು ಸತ್ಯ ಓಲುಂಡು ಸತ್ಯ ಓಲುಂಡು ಕೃಷ್ಣನ್ ಲೆಪ್ಪು ಕೃಷ್ಣ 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 ಈ ಬೀಗದ ಕೈ ಈ ಬಂಗ್ಲೆ ಆಸ್ತಿ ಬದುಕು ಒಂದು ಪೂರ ನಿನ್ನವು ಕೃಷ್ಣ ಪನ್ನಗ ನೀನಮ್ಮೆ ಜಗನ್ನಾಥರಾಯನ ಈ ಆಸ್ತಿ ನಿಕ್ಕಿಯಾನ್ ಯಾಪನೆ ಕೊರಡುತ್ತದೆ ಅಂಡ ಎನ್ನ ಸ್ವಾರ್ಥ ಎನ್ನ ದುರಾಸೆ ಎನ್ನ ಕೈ ಕಟ್ಟುಡು ಯಾನಿನಿ ಇಲ್ಲು ಬಿಡುದು ಪೋಂದಿಲ್ಲ ಎಂಕಿ ಇಲ್ಲರ ದಾಲ ಹಕ್ಕಿಜಿ ಕೃಷ್ಣ ಕೃಷ್ಣ ಯಾನ್ ದಾದಲ ತಪ್ಪು ಮಲ್ದಡ ಎಂಗ ಕ್ಷಮೆ ಕೊಡು ಕೃಷ್ಣ ಸೀತಾ ಬಾಲ ಸತ್ಯ ಬಲ ಮಗ ಬಲ ಸೀತಾ ಅಮ್ಮೆರ ಸೊತ್ತನ್ನು ಇನಿಮುಟ್ಟ ಅನುಭವಿಸದು ಇತ್ತ ಕೂಡ ಮೋಸ ಮಾಡ್ತದೆ ಎನ್ನ ಸೊತ್ತನ್ನು ಕೊಡೊಂದಿಲ್ಲ ಖಂಡಿತ ಪುಡೆ ಹೋಗ್ಲಿವೆ ಪೂರ ದೀದ್ ಬೋಲೆ ನಿನ್ನ ಸೊತ್ತು ಎಂಕಲ ದಾತುಂಡು ಮಗ ದಾಯಕ ಸುಲ್ಲಪ್ಪನಂದಿಲ್ಲ ಹೋಗ್ಲಿರೆ ಮೋಸ ಮಾಡ್ತೊಂದಿಲ್ಲಾರ ಇಜ್ಜಪ್ಪ ಹಿಂಗ್ಲಡ ದಾಲ ಇಜ್ಜಿ ಮಗ ಅಪ್ಪಗ ಏನ ಸೊತ್ತು ನಾನು ತಿರಕ್ಕೇನೋ ಇಲ್ಲ ಕೇನ್ ಮಗ ಧಾರಾಳವಾದಕ್ಕೇನು
ಅಂಚಾಂಡ ಇನ್ನ ಸತ್ಯ ನಿಂಗ್ ಕೊರ್ಲೇದನಿ ಕೃಷ್ಣ ಮಾಪಂತ್ನ ಯಾನ್ ಏರ್ದನಿ ಇದು ಸಾಂಕದ ಮಲ್ಲ ಮಲ್ಸಿನ ದೇವರು ನಾಯನವ ಸಾಂಕದಿನಾಳ ನೆನಪುದೆನುಂಡಿಗೆ ಯಾನ್ ನರಮನದನಿ ಬೊಚ್ಚು ಮಗ ಬೊಚ್ಚು ಎಂಗ ಸುರುಟು ಎನ್ನ ಮಗಿ ಎನ್ನ ಬಾಲ ರವಿಂತು ಓಡು ಐಕೀರು ಹಳೆ ಪೋಪಿನ ಬೊಚ್ಚು ಒಕ್ಲೇರೆ ಅಲೆ ಅಂಜಿತುಲೆ ಬಲ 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 ಕೈತಲ್ಲ ಪಪ್ಪ ಯಾನಿರ್ನ ಪಾತ್ರ ಕೇಳಂದೆ ಇದನ್ ದಂಟು ನಡತದೆ ಪಪ್ಪ ಎಲ್ಲ ಮಾಪಾಡ್ಲೆ ಪಪ್ಪ ಬಲ ಮಗರಾದ ಮಗ ಎಂಕಿನಿ ಗೊತ್ತಾಂಡು ಸತ್ಯ ಓರುಂಡು ಉಂದು ತಪ್ಪು ಯಾನ್ ಮಲ್ದಿನ್ ಮಗ ತಪ್ಪು ಯಾನ್ ಮಲ್ದಿನ್ ರವಿ ರಾಧಂದೆ ಒರ್ತೆ ಬಿಡ್ತಾ ಹೋಗ್ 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 Ha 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 ha.